ಅದ್ಭುತವಾಯಿನಂಚಿತ್ತನ ತುಳುನಾಡು ಅಂಕ ಆಯನ ನೇಮ ಕೋಲ ತಂಬಿಲ ಪರ್ಬ ಚೌತಿ ಸಂಕ್ರಾಂತಿ ಬೆತೆ ಬೇತೆ ಒರುಟು ದೇವರೆಗು ದೈವಳೆಗು ಈ ನೆಲತ ನಾಗಗು ಪೂರ ಸಂದೈತಾಪನವೆನು ತುಪ್ಪ ಈ ಪುಣ್ಯಕ್ಷೇತ್ರಲೆಡು ಎಂಚ ಬಾರಿ ವಿಶೇಷವಾದ ದೇವದೈವತ ಆರಾಧನೆ ನಡಪುಂಡೋ ಅವೇ ರೀತಿ ಕಲಾರಾಧನೆ ನಡಪುಂಡು ಇಂಚಿತ್ತನ ಕ್ಷೇತ್ರಡು ಬೆನ್ಪುನಂಚಿತ್ತಿನ ಒಂಜಾತ್ ಮೌಲ್ಯಯುತವಾಯಿನಂಚಿತ್ತನ ವ್ಯಕ್ತಿನ ಕಲ್ನ ಜೀವನ ಆದರ್ಶಗಳೇನು ಪೂರ ದಾಖಲೆ ಮಲ್ಪೊಡು ಕ್ಷೇತ್ರದ ಪುರಾಣ ಚರಿತ್ರೆನ ಪೂರ ದಾಖಲೆ ಮಲ್ಪೊಡು ಅವೇನು ಕರ್ನಾಟಕ ಸರ್ಕಾರದ ಕಣಜ ಪಣಪನಂಚಿತ್ತನ ವೆಬ್ಸೈಟ್ ಏಪಲ ದಾಖಲಾದಿಪ್ಪೊಡು ಪ್ರಾದೇಶಿಕ ಮಾಧ್ಯಮಗಳು ಬಿತ್ತರಾವಡು ಅವು ನನ್ನ ದುಂಬುದ ಪೀಳಿಗೆಗವಿನ ದಾಂಟವಡು ಪಣಪನಂಚಿತ್ತನ ಮಲ್ಲ ಅಂಗಡಿ ಕರ್ನಾಟಕ ಸರ್ಕಾರದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ದಾಖಲೀಕರಣ ಯೋಜನೆ ದನ್ವಯ ಮ್ಯಾಂಗ್ಳೂರು ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ ಸಂಸ್ಥೆ ಐತ ಬೆರಿತ ಅಂಗದೊಟ್ಟಿಗೆ ನಡಪನಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮಲಿಡ ಒಂಜಿ ಕಾರ್ಯಕ್ರಮ V4 ಚಾನಲ್ದ ಮುಖೇನ ಎಂಕುಲು ನಡಪವನಂಚಿತ್ತನ ಕಾರ್ಯಕ್ರಮ ತುಳುನಾಡದ ಯಕ್ಷ ರಂಗ ಕಲಾವಿದರು ಪಣಪನಂಚಿತ್ತನ ಕಾರ್ಯಕ್ರಮ ತುಳುನಾಡದ ಯಕ್ಷಗಾನದ ಕಲಾವಿದರ ನಕಲು ತುಳುನಾಡದ ರಂಗಭೂಮಿ ಚಲನಚಿತ್ರದ ಕಲಾವಿದರ ನಕಲು ಮೊಗಲಿನ ಅಜತ್ತದ ಅಕಲ್ನ ಮೇಲ್ಮೇನು ಜನಕಲಿಗೆ ತೆರಿಪವನಂಚಿತ್ತನ ಈ ಕಾರ್ಯಕ್ರಮಗೂ ಭಾರಿ ಪೊರ್ಲ ಕಂಟಡು ನಮ್ಮ ಉದಿಪನ ಮಲ್ಪನಂಚಿತ್ತನ ಲೇಸಡು ನಮ್ಮಲ್ಲ ನಮ್ಮೊಟ್ಟಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗೌರವಾನ್ವಿತ ಪದುಕೆರಾಯನಂಚಿತ್ತಿನ ಉದಯವಾಣಿದ ರಿಪೋರ್ಟರ್ ಆಯಿನಂಚಿತ್ತಿನ ಆತ ಮಾತ್ರ ತಂದೆ ರಂಗಭೂಮಿದ ಕಲಾವಿದರಾಯನಂಚಿತ್ತಿನ ನರೇಂದ್ರ ಕೆರೆಕಾಡು ನಮ್ಮೊಟ್ಟಿಗುಳ್ಳೆರೆ ಅರೆನಿ ಲೇಸಿಗೆ ಮೋಕೆಡು ಎತ್ಕೊನೊಂದುಳ್ಳೆ ಅಂಚನೆ V4 ಮಾಧ್ಯಮದ ನಿರ್ದೇಶಕರು ಗುರುಕಾರ್ಯರಾಯನಂಚಿತ್ತಿನ ಲಕ್ಷ್ಮಣ್ ಕುಂದರ್ ನಮ್ಮೊಟ್ಟಿಗುಳ್ಳೆರೆ ಅರೆಲ್ಲ ಈ ಲೇಸಿಗೆ ಮೋಕೆಡು ಎತ್ಕೊನೊಂದುಳ್ಳೆ V4 ಮಾಧ್ಯಮದ ಒತ್ತು ಗುರುಕಾರ್ದಿ ಆಯನಂಚಿತ್ತಿನ ರೋಸ್ಲಿನ ಅಮ್ಮ ನಮ್ಮೊಟ್ಟಿಗುಳ್ಳೆರೆ ಅರೆಲ್ಲ ಲೇಸಿಗೆ ಮೋಕೆಡಿ ಎದುಕೊನೊಂದುಳ್ಳೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಪದುಕೆ ಆತ ಮಾತ್ರ ತಂದೆ V4 ಚಾನಲ್ದ ಒಂದು ಉದ್ಘೋಷಕ್ಕೆ ಆಯಿನಂಚಿತ್ತಿನ ಗೌರವಾನ್ವಿತ ತಾರನಾಥ್ ಗಟ್ಟಿ ನಮ್ಮೊಟ್ಟಿಗುಳ್ಳೆರೆ ಆತ ಮಾತ್ರ ತಂದೆ ನಮ್ಮೊಟ್ಟಿಗೆ ಬರೀ ವಿಶೇಷವಾದ ತುಳುವ ನೆಲತ ಚಲನಚಿತ್ರ ಬೊಕ್ಕ ರಂಗಭೂಮಿ ಕಲಾವಿದರು ಬೊಕ್ಕ ನಿರ್ಮಾಪಕರು ನಿರ್ದೇಶಕರಾಯನಂಚಿತ್ತನ ಗೌರವಾನ್ವಿತ ಸಂಜೀವ ದಂಡಕೇರಿ ಒಳ್ಳೆರೆ ಅಂಚನೆ ಗೌರವಾನ್ವಿತ ನಟಿ ತುಳು ನೆಲತ ಒಂಜಿ ಅಮೂಲ್ಯವಾಯಿನಂಚಿತ್ತಿನ ಕಲಾರತ್ನ ಆಯಿನಂಚಿತ್ತಿನ ಸರೋಜಿನ ಶೆಟ್ಟಿ ನಮ್ಮೊಟ್ಟಿಗುಳ್ಳೆರೆ ಮೊಗಲಿನ ಮಾತೇನೆಲ್ಲ ಈ ಲೇಸ್ಗೆ ಗೌರವಪೂರ್ವಕವಾದ ಮೋಕೆಡೆ ಎತ್ಕೊನೊಂದು ಈ ಪೊರ್ಲ ಕಂಠದ ಕಾರ್ಯಕ್ರಮನು ನಮ್ಮ ತುಡರೆ ಅರ್ಲಾದ ಉದಿಪನ ಮಲ್ಪನಂಚಿತ್ತನ ಪೊರ್ತು ನಮಸ್ಕಾರ. ನಿಗಮಾಗಮನೆ ಪರದೆಯಾದ ಕಟ್ಟದು ಸೂರ್ಯಚಂದ್ರರನೇ ಬೊಳ್ಪಾದ ತುಡರಾದ ದಿಡ್ಡೊಂದು ಈ ಜಗತ್ತನೇ ರಂಗಸ್ಥಳ ಮಲ್ತೊಂದು ಭಗವಂತೆಗೊಬ್ಬನಂಚತನ ಲೀಲಾ ನಾಟಕ ಆರು ಸೂತ್ರಧಾರಿ ನಮ್ಮ ಮಾತೆರ್ಲ ಪಾತ್ರಧಾರಿಲು ಈ ಜಗತ್ತಡು ಅವೇತೋ ಜೀವ ಜಂತುಳು ಭಗವಂತನ ಅನುಗ್ರಹದ ಪುಟದು ಬಳತನ್ನಾಣ್ಲ ಅಕುಲು ಏಕತಾನತೆಡು ತನ್ನ ಬದುಕಡು ಭಗವಂತನ ನಿರ್ದೇಶನದನ್ವಯ ಆದಿರ್ದ ಅಂತ್ಯವರೆ ಮುಟ್ಟೋ ಅಕಲ್ನ ಬದುಕು ಪೂರ್ಣತ್ವಗೆತ್ತೊಂಡು ಅಂಡ ಈ ಮಹಾತ ಸಕಲ ಜೀವ ಜಂತುಲೆಡು ಸಕಲ ಚರಾಚರ ಜೀವಿಲೆಡು ಊರ್ಧ್ವಮುಖ ಚಿಂತನೆ ಮಲ್ಪನಂಚಿತ್ತ ನರಮಾನ್ಯಾಗ ಆಯ ಪಾತಿರ್ನಂಚಿತ್ತನ ಒಂದು ವಿಶೇಷವಾದಂಚಿತ್ತನ ಶಕ್ತಿ ಭಗವಂತನ ಅನುಗ್ರಹದಾತ್ರ ಇಪ್ಪುಂಡು ಅಂಚಿತ್ತನ ಮನುಷ್ಯನ ಪುಟ್ಟುಡ್ದು ಸಾವುವರೆ ಮುಟ್ಟೋ ನಡಪು ನಂಚಿತ್ತನ ಜೀವನಡು ಒಂಜಿ ದಿನ ಪುಟ್ಟು ಒಂಜಿ ದಿನ ಸಾವು ಪುಟ್ಟು ಸಾವುದ ನಡುಟು ಒರಿದಿನಂಚಿತ್ತನ ಮೂಜಿ ದಿನತ ಬದುಕಡು ಆಯ ಬೆತೆ ಬೇತೆ ರೀತಿದ ನಾಟಕಲ ಗೊಬ್ಬಡಾಪುಣು ಅಂಚಿತ್ತಿನ
ಈ ರಂಗ ತಳಟ್ ಅತ್ತಂಡ ಈ ರಂಗ ಭೂಮಿಕೆಡ್ ಭಗವಂತನ ಅನುಗ್ರಹದ ನಮಗೊಬ್ಬನಂಚೆತ್ತನ ನಾಟಕ ದಲ್ಕನೆ ನಮ್ಮ ಈ ಬಾರಿ ವಿಶೇಷವಾದ ಭಗವಂತನ ಒಂಜಿ ಸೂತ್ರದನ್ವಯ ರಂಗಭೂಮಿ ಬುಳೆದು ಪಂಡ ತಪ್ಪಾವಂದು ಯಕ್ಷಗಾನ ಕ್ಷೇತ್ರದ ಅಂಚಿನ ರಂಗಭೂಮಿ ಕ್ಷೇತ್ರದ ಸಾಧಕೀರಣ ಕನತದು ಪಾತ್ರಕತೆ ಮಲ್ಪನಂಚೆತ್ತನ ದಾಖಲೀಕರಣ ಮಲ್ಪನಂಚೆತ್ತನ ಈ ಕಾರ್ಯಕ್ರಮ ನಿಖಲಿನ ಮಾತಿರಲ್ಲ ಈ ಕಾರ್ಯಕ್ರಮಗೂ ಅರ್ತಿಪಿರ್ತಿಡು ಮೋಕೆಡಿ ಎತ್ಕೊಂಡೊಂದಲ್ಲೇ ಇನಿತ ನಮ್ಮ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮಡು ತುಳುನಾಡಿಡೆ ಬಾರಿ ಪುಗರ್ತ್ಯ ಪಡೆಯಿನಂಚೆತ್ತನ ಅಭಿನೇತ್ರಿ ರಂಗಭೂಮಿ ಅಂಚೆನ ಚಲನಚಿತ್ರ ರಂಗುಡು ಬಾರಿ ಮೆನ್ಕನಂಚೆತ್ತಿನ ಆ ನೀಲಾಕಾಶದ ಧ್ರುವ ನಕ್ಷತ್ರ ಗೌರವಾನ್ವಿತ ಸರೋಜಿನಿ ಅಕ್ಕೆ ಯಾನೆ ಸರ್ವಾನಿ ಶೆಟ್ಟಿ ನಮ್ಮೊಟ್ಟಿಗುಳ್ಳಿರು ಅರಿನಿ ಲೇಸಿಗೆ ಅರ್ತಿ ಪಿಡ್ತಿಡು ಮೋಕೆಡಿ ಎತ್ಕೊಳೋದಿಲ್ಲ ಸರ್ವಾನಿಕ ಸೊಲ್ಮೇಲು ಸುರುಕಾದು ಎನ್ನ ಕರೀದಿ ಪೋಯಿನ ಎನ್ನ ಅಮ್ಮನ ಯಾನ ಸ್ಮರಣೆ ಮಲ್ತೋನ್ವೆ ಅಂಚೆನೆ ನಮ್ಮ V4 ವಾಹಿನಿನ ವೀಕ್ಷಣೆ ಮಲ್ಪೊನಂಚಿನ ಸರ್ವಧರ್ಮದ ಬಂಧುಲೆಗ್ ಎನ್ನ ಗೌರವಪೂರ್ವಕ ಸೊಲ್ಮೆ ಸಂದಾವೆ ಸರ್ವಾಣಿಕ ನಾಟಕ ಅವೇನು ರಂಗಭೂಮಿ ಅಂತ ಲೆಪ್ಪುವ ಮಾತಲ ರಂಗಭೂಮಿ ಯಕ್ಷಗಾನ ರಂಗಭೂಮಿ ಈ ರಂಗಭೂಮಿಡೆ ಈರೊಂಜಿ ಬಾರಿ ಮಲ್ಲ ಅಭಿನೇತ್ರಿ ಇನಿ ಪ್ರಸ್ತುತ ಹೊಸ ಕೊಡಿಪುಲೆಗೆ ಮಾತಿರ್ನ 4-5 ಕೊಡಿಟಿಪ್ಪುನು ಸರೋಜಿನಕ್ಕ ಏತು ಮಲ್ಲ ಹಿರಿಯ ಕಲಾವಿದಿರ್ಲ ಒರುವರ ಸರೋಜಿನಕ್ಕನ ಪುದರ ಪನ್ನಗ ಅಕ್ಲೆಗೆ ರೋಮಾಂಚನ ಆಪುಂಡು ದಾಯಕೆಂಡ ಈರ್ನ ಒಂಜಿ ರಂಗಭೂಮಿದ ನಡೆ ಮಾತೆರೆಗಳ ಹಿತವಾದ ಮಾತೆರ್ನೊಟ್ಟಿಗೆಲ ಮಿತವಾದ ಬಾರಿ ಪುರ್ಲುಡು ಕಟೊಂದು ಪೋತಾರೆ ಆ ಒಂಜಿ ರಂಗಭೂಮಿದ ಬದುಕದ ನಡೆತ ತ್ರಾಸಡು ಓಲ್ಲ ಅಜ ತಪ್ಪಂದಿನಲ್ಕ ಇನಿವರೆ ಮುಟ್ಟೋಗಲ ಐತೊಂಜಿ ವಿಶೇಷವಾಯಿನಂಚೆತ್ತನ ಮೌಲ್ಯ ಇರ್ನ ಜೀವನಡು ಕಟೊಂದು ಪೋತಾರೆ ಅಕ್ಕ ಇರ್ನ ಬಾಲ್ಯಾವಸ್ಥೆ ಇರ್ನ ಅಪ್ಪೆಮ್ಮೆ ಇರ್ನ ಕುಟುಂಬ ನೆತ್ತ ಬಗೆಟ್ ನಮ್ಮ ತೆರಿಪೋಡು ಅಂತ ಕೇಂದ್ದೆ ಎನ್ನ ಅಮ್ಮ ಕಲ್ಯಾಣಿ ಶೆಟ್ಟಿ ಪಂಡದು ಬೊಳ್ಳೂರುದಾರು ಎನ್ನ ಅಮ್ಮೇರು ಪೇಜಾವರದಾರು ಎಂಕ್ಲು ಅಮ್ಮೇರಿಂದೆ ಪನ್ನೊಂದಿತ್ತೀನಿ ಎಂಕ್ಲು ಆ ಪಗ ಮತ್ತು ಅಮ್ಮೇರಿಂದೆ ಪನ್ನೊಂದಿತ್ತೀನಿ ಅಂಚ ಯಾನು ಪುಟ್ಟದಿನಿ ಬೊಳ್ಳೂರುಡು ಪುಟ್ಟದಿನಿ ಯಾನು ಬೊಕ್ಕ ಎನ್ನ ಮೆಗ್ಗಿ 2 ಜನ ಜೋಕುಲು ಎಂಕ್ಲು ಐದು ಬೊಕ್ಕ ಎನ್ನ ಅಜ್ಜೇರು ಅಲ್ಪಂಜಿ ಗುಂಡಾಲ ಗುತ್ತು ಬಂಡದಿತ್ತನು ಆ ಮನೆತನ ತಾರ ಎನ್ನ ಅಜ್ಜೇರನ ಒಂಜಿ ಚೂರು ಪೀಸೆಂಟೆಡ್ ಅರಂತೆ ಕೋಪಿಷ್ಟೇ ಐಕೋಸ್ಕರ ನನ್ನ ತಮ್ಮಲ್ಲಿ 60 ದಾದ ನಂದು ಅದು ಎಂಕ್ಲು ಪೂರ ಬತ್ತದು ಎಂಕ್ಲು ಕುಡ್ಲಾಗ ವಲಸೆ ಬತ್ತೀನಿ ಮಂಗ್ಳು ಇಡೀ ಆ ಬೊಳ್ಳೂರು ಪನ್ನಗ ನಮ್ಮ ಪೊಳಲಿದ ಕೈತಲ್ ಬಡಗಬೆಳ್ಳೂರು ಅಲ್ತದಿರೇ ಕುಡ್ಲಾಗ ಬತ್ತೀನಿ ಎಂಕ್ಲು ಕುಡ್ಲಾಗ ಬತ್ತದ ಮೂಲ ಎಂಕ್ಲು ಸುರುಟು ಎಂಕ್ಲ ಬಾರಿ ಕಷ್ಟದ ಜೀವನ ಬಾರಿ ಬಡತನ ತೀರಾ ಬಡತನ ಇತ್ತಂದು ಎನ್ನ ಅಮ್ಮೇರು ಎಂಕ್ಲು ಬೇಗ ಕರೀದು ಬೋದಿತ್ತೇರು ಎನ್ನ ಅಮ್ಮನೇ ಅಪ್ಪೆಲ ಅಮ್ಮೆಲ ರಡ್ಡುಲಾದು ಎಂಕ್ಲಿನ ರಡ್ಡು ಜೋಕುಲಿಗೆ ವಿದ್ಯಾಭ್ಯಾಸ ಪುರ ಕೊರ್ತು ಬಾಡಿಗೆದ ಇಲ್ಲಡು ಒಂಜಾವುಲಿ ಪುಚ್ಚ ಕಿನ್ನಿದೀನಾಗ ಅಡೆ ಕೊನಪುಡಿಗೆ ಅಂಚ ಒಂಜಿ ಕೊಡ್ಡು ಬಾಡಿಗೆದ ಇಲ್ಲ ಬೊಕ್ಕೊಂಜಿ ಕೊಡಿ ಕಮ್ಮಿಡು ಬಾಡಿಗೆ ದಿಕ್ಕೊಂಡು ಮನ್ನಾಗ ಇಡೆ ಕೊನಪಿನಿ ಅಂಚೆನೆ ಅದು ಬೊಕ್ಕ ಬತ್ತದು ಲಾಸ್ಟ್ಗೆ ಬತ್ತದು ಶಕ್ತಿನಗರೋಡು ಎಂಕುಲು ನಿಲಯ ಅಮ್ಮ ಒಂಜಿ ಬಾರಿ ಕಷ್ಟೋಡು ಒಂಜಿ ಫಂಡ್ಗೆ ಸೇರ್ದು ಒಂಜಿ 2,00,000 ರೂಪಾಯಿಗೆ 25 ಸೆಂಟ್ ಜಾಗ ಶಕ್ತಿನಗರೋಡು ತೊಂದಿರ ಅಮ್ಮ ಅವಳೇ ಎಂಕುಲು ಇತ್ತ ಇಲ್ಲು ಕಟ್ಟದು ಎಂಕುಲು ಇತ್ತ ಅಲ್ಪನೇ ಉಲ್ಲ ಈರ್ನ ಅಮ್ಮ ಬೊಕ್ಕ ಅಪ್ಪ ಈರೆಗೆ ವಿದ್ಯಾಭ್ಯಾಸ ಕೊಡ್ತೇವೆ ಬದುಕದ ಪಾಠ ಕೊಡ್ತೇವೆ ಈರ್ನ ವಿದ್ಯಾಭ್ಯಾಸ ಏತಾತ ಎನ್ನ ವಿದ್ಯಾಭ್ಯಾಸ ಯಾನ್ ಫಸ್ಟ್ PUC ಅಪ್ಪಗ ನಿಂಗೆ ಮದ್ಮೇಂಡ್ ಬೇಗ ಮದ್ಮೇಂಡ್ ಎಂಕ್ ಬೊಕ್ಕೊಂಜಿ ಮದ್ಮೆ ಆಪಿನಿಲ್ಲ ಎಂಕ್ 5 ಹೆಚ್ಚ ಕಲ್ಪವನ ಶಾಕ್ ತಾಕತ್ತೆ ನಮ್ಮಡೆ ಇತ್ತಿಜಿ ಎನ್ನಮ್ಮ ಮತ್ತ ಒಂದು ಕ್ಯಾಶು ಫ್ಯಾಕ್ಟ್ರಿಗೆ ಕೊರಂಟದ ಕಂಪನಿಗೆ ಕಾಫಿ ಕಾರ್ಖಾನೆಗೆ ಬೊಕ್ಕ ಬಿಡ್ದು ಕೂಲಿಗೆಲ್ಲ ಸಲ ಮಲ್ತದ ಅಮ್ಮ ಎಂಕ್ಲಿನ ಸಾಂಕದಿನ ಎಂಕ್ಲಿ ಇಲ್ಲ ಕಂದಿನ PUC ವರೆ ಮುಟ್ಟ ಪ್ರಥಮ PUC ದ್ವಿತೀಯ PUC ಪೂರ್ತಿ ಮಲ್ತಾರೆ ಪ್ರಥಮ PUC ಅದು ದ್ವಿತೀಯ PUCಗೆ ಬೊಕ್ಕನಾಗ ಎಂಕ ಮದ್ಮೇಂಡ್ ಅಡಗೀರ್ನ ವಿದ್ಯಾಭ್ಯಾಸ ಉಂಟುಂಡು ಈರ್ PUC ಕಲ್ತಿನಂಚೆತ್ತನ ಶಾಲೆ ಪ್ರೈಮರಿಯನ್ನ ಕೊಂಚಾಡಿ ಮುಲ್ಪನೆ ಹೇಳ್ದಕ್ಕಾಯ್ತಲ್ಲ ನಮ್ಮ ಕೊಂಚಾಡಿ ರಾಮಾಶ್ರಮ ಪ್ರೈಮರಿ ಸ್ಕೂಲ್ ಪ್ರೈಮರಿ ಶಾಲೆ ಎನ್ನ ಕಲಾರಂಗ ಬೊಕ್ಕ ಎನ್ನ ವಿದ್ಯಾಭ್ಯಾಸ ಎಂಕ್ ತಿಗದಿನಂಚಿನ ದೇವಸ್ಥಾನ ಈರ್ ಬಾಲ್ಯಾವಸ್ಥೆ ಆ ಪ್ರೈಮರಿ ಶಾಲೆಗೆ ಪೋಂದಿತ್ತಾರೆ ಪೋಪುನ ಸಂದರ್ಭ ಇತ ಈರ್ನ ಕಾಲಘಟ್ಟ ಸಾಧಾರಣ ಒಂಜಿ 5 ವರ್ಷ ನಮ್ಮ ಕನಿಷ್ಠ ಪಿರಾವು ಬೋಡ ಈರ್ನ ಬಾಲ್ಯಾವಸ್ಥೆ 5 ವರ್ಷ ಪಿರಾಬೋಪನಂಚೆತ್ತನ ಸಂದರ್ಭಡು ಒಂಜಾತ ಸಾಮಾಜಿಕ ಕಟ್ಟುಪಾಡಲು ಜೋರಿತ್ತಂಡ ಪೊಣ್ಣಗೆ ಬೇತೆ ಆಣಗೆ ಬೇತೆ ಅತ್ತಂಡ ಸಮಾಜ ಇಪ್ಪನಂಚೆತ್ತನ ವ್ಯತ್ಯಾಸಡು ಅಕುಲು ಎಂಚ ಇಪ್ಪೊಡು ಅತ್ತಂಡ ಅಕುಲು ಇಂಚ ಪೋಪುನ ಸರಿಯತ್ತೆ ಈ ಕಾಲಘಟ್ಟಡು ಈರ್ನ ಬಾಲ್ಯಾವಸ್ಥೆ ರಂಗಾಸಕ್ತಿ ಎಂಚ ಪುಟ್ಟುಡು
ಎಂಕ ರಂಗಾಸಕ್ತಿ ಪನ್ನಗ ಶಾಲೆಡಿಯನು 5ನೇ ಕ್ಲಾಸ್ ಮೋನೆ ಬಣ್ಣ ಪಡ್ದೆಯನು ಓಹೋ ಕಂಸನ ಪಾರ್ಟಡ್ ವೇದಿಕೆ ಬೈದೆಯನು ಈರಪ್ಪ ಪುಟ್ಟುನಗನೆ ಕಂಸ 5ನೇ ಕ್ಲಾಸ್ ಎನ್ನ ಕೊಂಚಾಡಿ ಶಾಲೆಡ್ 5ನೇ ಆಜನೆ ಪ್ರತಿ ಟೀಚರ್ಸ್ ನಕಲ ಜೋಕುಲ್ನ ಪೂರ ಬುಗರ್ಮೆ ಇಂಕ್ ಸರ್ವಾಣಿ ಎಷ್ಟು ಚಂದ ಆಕ್ಟ್ ಮಾಡ್ತೀಯ ನೀನು ಒಬ್ಬ ನೀನು ಮುಂದಕ್ಕೆ ದೊಡ್ಡ ಕಲಾವಿದೆ ಆಗ್ತಿ ಐನ ಪನ್ನಗ ದಾಲಾಜಿ ಎಂಕ್ ತರತ ಮಿತ್ತು ಪೋದ ಆಂಡವು ಜೋಕುಲಿಗೆ ಸಹಜ ಜೋಕ್ಲಿಗೆ ಸಹಜ ಆ ಪ್ರಾಯ ಅಂಚ ಪುಣತೆ ಅಂಚ ಅಂಚೆನೆ ಆದಾದ ಓಡಿಮಟ ಪನ್ನಗ ಯಾನ್ ಕೆನ್ರಾಗ 8ನೇ ಕ್ಲಾಸ್ 10 PUC ಯಾನ ಕೆನ್ರಾಡ್ ಮಾಡ್ತೀನಿ ಅವುಲ್ಲ ಪ್ರತಿ ವರ್ಷ ಎಂಕ್ ಫೌಂಡರ್ಸ್ ಡೇಗ್ ಸ್ಕೂಲ್ ಡೇಗ್ ಎಂಕ್ ಪಾಠ ತಿಕ್ಕೊಂದಿತ್ತನು ಇಂದು ಎಂಕ್ ದಾದ ಪನ್ನಗ ಒಂಜಿ ಮರಪಂದೆ ಅವನಿಂಚಿನ ಈ ಬಣ್ಣದ ಬದುಕುಂಡತ್ತಿ ಹೊರ ಇರ್ಬೋದು ವೇದಿಕೆಗೆ ಪೊಗ್ಗೆರ್ನಾಂಡ ಬಣ್ಣ ಪಾಡಿಯರ್ನಾಂಡ ಬೊಕ್ಕ ಬೊಕ್ಕ ಆ ಮರಳು ಒಯ್ಲೆ ಬೇತೆ ಆಯ್ತಾ ಒಯ್ಲೇ ಒಯ್ತೊಂದೇ ಪೋಪು ಒಯ್ತೊಂದೇ ಈರ್ನ 11ನೇ ವರ್ಷ ಪ್ರಾಯೋಡು ಅಂದ್ ಕಂಸನ ಪಾತ್ರ ರಂಗಭೂಮಿಗೆ ಪ್ರದರ್ಶನ ಮಲ್ತ ಕೃಷ್ಣಲೀಲ ಪ್ರಿಯರ್ ಪ್ರವೇಶ ಮಲ್ತ ಐದು ಬೊಕ್ಕ ಈರು ನಾಟಕ ರಂಗಭೂಮಿ ಅಪಗ ಪೌರಾಣಿಕ ಈ ಸಾಮಾಜಿಕ ನಾಟಕ ನೆಕ್ ಏಪ ಬರ್ತಾರೆ ಯಾನ್ ಸುರೂಕಾದ ವೈದಿನಿ ರಂಗಭೂಮಿ ಇಡತ್ತು ಸುರೂಕು ಸಿನಿಮಾ ಡಾಕ್ಟರ್ ಶಿವರಾಮ್ ಕಾರಂತೇರ್ ಬರೆತಿನ ಚೋಮನ ದುಡಿ BV ಕಾರಂತ ಐತ ಡೈರೆಕ್ಟರ್ TS ನಾಗಾಭರಣ್ ಗಿರೀಶ್ ಕಾಸರವಳ್ಳಿ ಅಸೋಸಿಯೇಟ್ ಡೈರೆಕ್ಟರ್ ನಕ್ಲಾದಿತೀನಿ ಯಾನಪ್ಪಗ SLC ದ ರಜೆಟ್ ಮಂಚಿಡ್ ಶೂಟಿಂಗ್ ಆತಿ ನಾವು ಚೋಮನ ದುಡಿ ಪಣಪನಂಚೆತ್ತನ ತುಳುನಾಡದ ಕರ್ನಾಟಕಡೆ ಉತ್ಕೃಷ್ಟವಾಯಿನಂಚಿತ್ತನ ಚಲನಚಿತ್ರ ರಾಷ್ಟ್ರ ಪ್ರಶಸ್ತಿ ಬೈದನೆ ರಾಷ್ಟ್ರ ಪ್ರಶಸ್ತಿ ಪಡೆಯನಂಚಿತ್ತನ ಉತ್ಕೃಷ್ಟವಾಯಿನಂಚಿತ್ತನ ಚಲನಚಿತ್ರ ಐಟ್ ಈರು ನಟನೆ ಮಲ್ತಾರೆ ಈ ನಟನೆಗೊಂಜಿ ಚಲನಚಿತ್ರಗೆ ಅವಕಾಶ ತಿಕ್ಕೊಡಂದಂಡ ಕೊರಂಟದ ಕಂಪನಿಗೆ ಬೋಪನಂಚಿತ್ತನ ಅಪ್ಪೆ ಕೂಲಿನಾಲಿ ಮಲ್ತ ಬೆನ್ಪನಂಚಿತ್ತನ ಅಪ್ಪೆ ಬಡತನಡು ಶಾಲೆ ಬೋಪನಂಚಿತ್ತನ ಬಾಲೆ ಆ ಕಲಾ ಆಸಕ್ತಿ ಇತ್ತಿನಂಚಿತ್ತನ ಈ ಬಾಲೆಗೆ ಅವಕಾಶ ಇಂಚತಿಕಂಡೆ ಅವಕಾಶ ಬಂದು ಬಂದಾಗ ಏನನ್ನು ಮಾತೆಲ್ಲ ಪನ್ನೊಂದಿತ್ತಿಂದ ಅದ ಬಂದಾಗ ಈ ಎಡ್ಡೆ ಆರ್ಟಿಸ್ಟ್ ಇದನ್ನು ಬಿಡಬಾರ್ದು ಜೋಕುಲು ಟೀಚರ್ ನಕಲು ಪೂರ ಕೊಂಜ ಶಾಲೆದ ಅಂಡೆ ಬುಕ್ಕೋರ ಪೇಪರ್ ಇಡು ಚೋಮನ ದುಡಿಕ್ ಇಂದು ಬತ್ತದಿತ್ತು ನಿಂಜಿನ ನಟ ನಟಿಯರು ಬೇಕಾಗಿದ್ದಾರೆ ಅದು ಅವು ಉಡುಪಿಡ್ ಪತ್ರಿಕೆ ಅಂದ್ ಉಡುಪಿಡವು ಆಯ್ತಾ ಆಡಿಷನ್ ಯಾನ್ ಪೋದುತ್ತೆ ಅಪ್ಪಗೇನ ಡೈರೆಕ್ಟರ್ ದಾದ ಪಂಡೇರು ಪನ್ನಗ ಈ ಬಣ್ಣ ಇಟ್ಟುಕೊಂಡು ಏನಮ್ಮ ನಿನ್ಗೆ ಪಾತ್ರ ಕೊಡೋದು ಆ ಚೋಮನ ದುಡ್ಡಿಟ್ಟು ಒಂತೆ ಪರಿಶಿಷ್ಟ ವರ್ಗದ ಒಂತೆ ಐಟ್ ಒಂದು ಕಪ್ಪು ಕಲರ್ ಬೋರ್ಡು ಅಂಚಿನ ಒಂತ ಬೋರ್ಡು ಯಾನ್ ಒಂತೆ ಕಲರ್ ಒಂತೆ ಬುಲ್ದಿತ್ತೆ ಆಡತ್ತೆ ಅಂಚ ಐ ಬಂಡೇರು ಏನಾದ್ರೂ ಆಯ್ತು ಸರ್ ನನ್ಗೆ ಒಂದು ಪಾತ್ರ ಕೊಡಿ ಎಂದು 5 ಬೊಕ್ಕದಾದ ಬಂಡೇರು ಬಣ್ಣ ಪಟೇಲ್ನ ಬೊಡಿದಿ ಅದ ಎಂಕೈಟ್ ರೋಲ್ ಕೊರಿಯರು ಸೂಡಿಪುರ ಪಾಡ್ದು ಸೀರೆ ವರ್ಷ ಪ್ರಾಯ ಎಂಕ ಅಪಗ ಯಾನ್ SLC ಆ ಎಲ್ಲ ಪ್ರಾಯೋಡು ಯೌವನದ ಪೊರ್ತು ಪಟೇಲ್ನ ಬಡಿದಿ ಬಂಡ ನಡು ಪ್ರಾಯ ರೋಲ್ ಕೊಡ್ತೇವೆ ಚಾಲೆಂಜ್ ಆದ ಬತ್ತೇನೆ ಅವೇನು ಎಂಚ ನಿರ್ವಹಣೆ ಮನಗ BV ಎಂಕ ಪಗದಾದ ಮನಗ BV ಕಾರಂತ ಮನಗೆ ಮಲ್ಲ ಪುದರವು ನಂಗೆ ಇಡೀ ನಮ್ಮ ನೆಕ್ಕೊತ್ತನು ಬೊಕ್ಕ ನಾಗಾಭರಣ ಗಿರೀಶ್ ಕಾಸರವಳ್ಳಿ ಅವು ಕೇಂದ್ರ ಅಕ್ಕಲ ನಟು ಅಕ್ಕಲ ಮಲ್ಲ ಅಂದು ಯಾನೊಂದು ಅಪಕ ಅಕ್ಕಲು ಗೊತ್ತು ಜತೆ ಏರಂದು ಮನಗ ಅಕ್ಕಲು ಡೈರೆಕ್ಟರ್ ಆ ಗೌರವ ಆಗ್ತಿಂಡು ಯಾನು ಪಾಠ ಮಲ್ಪೋಯದು ಶಾಲೆಡ್ ಮಲ್ತದೆ ಅಧೈರ್ಯ ಶಾಲೆಡ್ ಮಾತೆಲ್ಲ ಬೊಕ್ಕ ಡೈಲಾಗ್ ಅವು ದಾದನ ಒಂಜಿ ಎನ್ನ ಅಮ್ಮನ ಆಶೀರ್ವಾದ ಅವು ಪೂರ ಡೈಲಾಗ್ ಹೊರ ಕೊರ್ನಾಗ ಇಂಚ ಕಾರಿ ಹೊರ ತುಂಡಾಂಡು ಅవి ಬಾಯ್ಪಟ್ಟ ಬೊಕ ಎಂಚ ಎಕ್ಸ್ಪ್ರೆಷನ್ ಕೊರೋಡು ಎಂಚ ಮೂಮೆಂಟ್ ಕೊರೋಡು ಅವು ಪೂರ ದಾಲಜ್ಜೆ ಒಂಜಿ ನೀರು ಬರ್ಲಿಕ್ಕೆ ಪರಕಾಯ ಪ್ರವೇಶ ಯಾನಪಗ ಯಾನಾದು ಪುಜಿ ಯಾನೋ ಆರು ಪಟೇಲ್ರ ಮಲ್ದಿನಾರು ಅಂತ ಏಜಿಡಾರು ಆರ್ವನಿ ಏನ ನೀನ್ ನನ್ನ ಹೆಂಡತಿ ಯಾ ನಿಜವಾದ ಆರ್ನ ಯಾನಾರ ಬೊಡೆದಿ ಅಭಿನಯ ಮನ್ಪಡ ಅವೇ ರೀತಿ ಅವಾಗ್ಲೇ ಖುಷಿ ಕೊರಂಡು BV ಕಾರಂದ್ ಮಸ್ತ್ ಖುಷಿ ಆಡ್ ಆರ್ ಸರ್ ಬಂಡೇರು ವಿದ್ಯಾಭ್ಯಾಸ ಬಿಟ್ಟು ಬರೀ ಇದ್ರ ಮೇಲೆ ಇದ್ರಿ ಹುಚ್ಚು ಬೇಡ ವಿದ್ಯಾಭ್ಯಾಸ ಮುಂದುವರಿಸು ಇದು ಮುಂದುವರಿಸು ಒಳ್ಳೆ ಚೆನ್ನಾಗಿ ಮಾಡ್ತೀಯಾ ವೆರಿ ಗುಡ್ ಬಂದ ನಾನು ಬಿರಿ ತಟ್ಟಿರಾರು ಚೋಮನ ದುಡಿ ಚಲನಚಿತ್ರಡ್ ಈರ್ ಪಾತ್ರ ಮಲ್ತಾರೆ ಆ ಚಲನಚಿತ್ರಡ್ ಈರೆಗ್ ಏತ್ ಸೀನ್ ಇತ್ತಂಡೆ ಎಂಕ ಐಟ್ ಒಂಜಿ 2 3 4 5 ಸೀನ್ ಅಪ್ಪಂಡೊಂಜಿ ಪ್ರಮುಖ ಪಾತ್ರ ಅಂದೇ ಪ್ರಮುಖ ಪಾತ್ರ ಅದು ಈರ್ ಮಲ್ತಿತ್ತ ಅಲ್ತ್ರ ದಿನ ರಂಗಭೂಮಿ ಆರಂಭ ರಂಗಭೂಮಿ ಪ್ರಪ್ರಥಮವಾದ ಈರ್ ಕನ್ನಡ ಚಲನಚಿತ್ರೋಗೀರ್ ನಟನೆ ಕನ್ನಡ ಚಲನಚಿತ್ರ ಈರ್ ನಟನೆ ಮಲ್ತೀನಿ ಐದು ಒಕ್ಕ ಈರು ಹಿಂದಿ ಚಲನಚಿತ್ರಕ್ಕೆ ಪೋಯಾರ ಅಥವಾ ತುಳು ಚಲನಚಿತ್ರ ತುಳುಕು ಬತ್ತೆ ತುಳುನಾಡ ಸಿರಿ ನೆಕ್ಸ್ಟ್ ತುಳುನಾಡ ಸಿರಿ KN ಟೇಲರ್ ಆರ್ಯನ ಗುರು
ಆರು ಎಂಕ್ ಏನನ ತುಳುನಾಡ ಸಿರಿಟಿ ಯಾನ್ ಸಿರಿಯಾದ ಮಲ್ತೆ ಆರು ಕಾಂತ ಪೂಜೆ ಅದು ಮಲ್ತದಿತ್ತೇರು ಏನನ್ನ ಆಯ್ಕೆ ಮಲ್ತಿದ್ದೀನಿ ಏನನ್ನ ಟೇಲರ್ ಸರ್ ಅತ್ ಏನನ್ನ ಆಯ್ಕೆ ಮಲ್ದಿನಿ ಗರುಡಿಡ್ ದಯಾನಂದ ಅಮೀನ್ ಪಂದುಲ್ಲೇರು ಆರು ಪ್ರೊಡ್ಯೂಸರ್ ಐತ ಆರು ಬೊಕ್ಕ ಪ್ರಭಾಕರ್ ಶೆಟ್ರ್ ಬಂದು ಬಜಪೇಡಿತ್ತೇರು ಆರು ಅಕ್ಕಲು 2 ಜನ ಸೇರ್ದು ಬಂಟ ಮನೆತನ ತಕೊಂಡು ಸಿರಿ ಅಂಚ ಅದು ಮೊಲೆಗೆ ಮಸ್ತ್ ಜನ ಬತ್ತತೀರಿ ಬಾರಿ ಫೈಟ್ ಇತ್ತು ನೈಕ್ ಸಿರಿ ಯಾನ್ ಮಲ್ಪ ಎಂಕೋರ್ಲೆ ಬಾರಿ ಇನ್ಫ್ಲುಯೆನ್ಸರ್ ಪೂರ ಅಂಡ್ ಅಲ್ಲಿ ಬಂಟ ಬಣತನ ತಕೊಂಡು ಸಿರಿ ಮೊಲ್ಲ ಬಂಟ ಪೊಣ್ಣು ಮೊಲೆಗೆ ಕೊರ್ಲೆ ಬೊಕ ತುಯರ್ಲ ಎಡ್ಡರ್ಲಲ್ ಕೊರ್ಲೆ ಬಂಡದು ಸಿರಿ ಎಂಕ್ ಕೊರಿಯರು ಬೊಕ ಆ ಯೋಗ್ಯತೆ ಅರ್ಹತೆ ಆ ಪಾತ್ರಗ ಬೋಡಾಪುನಂಚಿತ್ತಿನ ಒಂಜಿ ಶರೀರದ ಕಟ್ಟು ಅವು ಪೂರ ತೂಪಿರತ್ತೆ ಅನುಯೋಗ್ಯವಾದ ಇತ್ತಿನೆಟ್ಟಾತ್ರ ಇರನ ಬಂಟ ಸಮುದಾಯದ ಒಂಜಿ ಬ್ಯಾನರ್ ಇದಲ್ಲ ಐಟಿರೆಗ ಅವು ಲೀಡು ಅಲೆನ ಸುರುಡ್ದು ಆರಂಭದು ಕಡೆ ಮುಟ್ಟಲ್ಲ ಇಟ್ಟು ಇದು ಪ್ರಪ್ರಥಮ ನಾಯಕ ನಟಿಯ ನಾಯಕ ನಟಿ ಅದ ಐಟು ಮಲ್ತಾನೆ ತುಳುನಾಡ ಸಿರಿತ ತುಳು ಭಾಷೆದ ತುಳುನಾಡ ಸಿರಿಟ ಪ್ರಪ್ರಥಮ ನಾಯಕ ನಟಿ ಅವು ಆದ ರಿಲೀಸ್ ಆಪಣ ಪನ್ನಗ ಡಾಕ್ಟರ್ ಸಂಜೀವ ದಂಡಕೇರಿ ವಾರಿಮಲ್ಲ ಪುದರ್ ರಂಗಭೂಮಿಡು ಪುದರ್ ವಾರಿಮಲ್ಲ ಪುಗರ್ಮೆ ಪಡಿನಂಚಿನ ಡಾಕ್ಟರ್ ಸಂಜೀವ ದಂಡಕೇರಿನ ಬೊಳ್ಳಿದೋಟ ಸಿನಿಮಾಡು ಎಂಕ್ ಐಟ್ ಮುಖ್ಯ ಪಾತ್ರ ಐಟ್ ಚಾನ್ಸ್ ತಿಕ್ಕಣಿ ಐಟ್ ಏನ ನಾಯಕಿ ರೆಡ್ ಹೀರೋಯಿನ್ ನಾಯಕಿನ ಪುದರ್ ಐಟ್ ಮಂಜುಳಾ ಮಂಜುಳಾ ವಿಲನಿಶ್ ಯಾನಂತ ವಿಲನಿಶ್ ಆರ್ನ ಬಯ್ಯ ಮಲ್ಲಿಗೆ ಪಂಡದು ಒಂಜಿ ಟೆಲಿಫಿಲ್ಮ್ ಮಾಡ್ ಒಂಜಿ 5 ವರ್ಷ ದುಂಬು ಐಟೆಲ್ಲ ತೂಟೆನ್ ಅಪ್ಪಗೆ ಆನಿಂಚೇನೆ ಚಾನೆಲ್ಡ್ ಪಾತಿರ್ನಾಗ ಇಂಕ್ ಲೈವ್ಡ್ ಎಂಟ ಪಂತೀರ್ ಮೇಡಮ್ ನೀವು ಅದೊಂದು ಮಾಡಬೇಡಿ ಯಾಕೆಂದ್ರೆ ನಿಮ್ಮ ಮುಖಕ್ಕೆ ಆ ಸೂಟ ಒಪ್ಪುದಿಲ್ಲ ಆದ್ರೆ ನೀವು ಅಷ್ಟು ಚಂದ ಮಾಡಿದ್ದೀರಿ ಯಾಕಂದ್ರೆ ಸೂಟೆ ಮಾತ್ರ ಅಪ್ಪಣ್ಣ ಎಡ್ಡೆ ಮಲ್ದೆ ಅಂದಾಂಡಿ ಅದು ನಂಜ ಪನೋಡ ಅಂಡ ಇತ್ತೆ ಒಂಜಿ ಕಲಾವಿದನ ಮೋನಿನ ತೂದು ಅಳತೆ ಮಲ್ಪರೆ ಹೌದಾಯ್ಕೆಂಡ ಆಯನ ಮುಖಭಾವ ಎಂಚ ಇತ್ತಂಡ್ಲ ಆಯೇ ನವರಸಕ್ಲಿನ ಪ್ರತಿಬಿಂಬಿಸನ ಖಂಡಿತ ಅವೇ ಮೋನೆಡು ಮಲ್ಪೆ ಐಟ್ ಮಾನದಂಡ ಕೊರ್ರೆ ಈರೆಗ ಈರ್ನ ಅರ್ಹತೆನ ಆ ಯೋಗ್ಯತೆನ ಐಟ್ ಇರು ಬಾರಿ ಪುರ್ಲುಡು ತೆರಿಪಾದ ಕೊಡ್ತಾರೆ ಯಾನ್ ವಾ ಪಾತ್ರ ಎಲ್ಲ ಮಲ್ಪೆ ಒಂಜಿ ಬಿಡ್ದು ಹಾಸ್ಯ ಪಾತ್ರ ಅಭಿಜಿಂಗ್ ಹಾಸ್ಯ ಪಾತ್ರನು ಬಿಡ್ದು ಬಾಕಿ ಪೂರ ಪಾತ್ರಗಳೇ ಸರೋಜಿನಕ್ಕ ಶರ್ವಾನಿ ಬಣ್ಪನ ಪುದರೆ ಸರೋಜಿನಿ ಬಣ್ಪನ ಪುದರೆ ಅವು ತುಳುನಾಡ ಸಿರಿಟ್ ಟೇಲರ್ ಸರ್ ಪಂಡಿರ್ ದಾದ ಬಣ್ಣಗ ಸರ್ವಾಣಿ ದಾದ ಪುದರವು ಶರ್ವಾಣಿ ಅವು ದಾಲ ಪುದರೆಡ್ಡೆಜಿ ಸರೋಜಾ ಪಣ್ಣ ಬೋಳು ಸರೋಜಿನಿ ಪಂಡದೀಕ ಬಂದು ತುಳುನಾಡ ಸಿರಿಟ್ ಎಂಕ ಬದಲಾವಣೆ ಕನ್ನಡ ಸರೋಜಾದೇವಿ ಅಂಚ ಬದಲಾವಣೆ ಎಲ್ಲ ಸರ್ವಾಣಿ ಮಂಡಿದ್ ಬುಡ್ಚಿ ಮಂಡಿದ್ ಅರ್ ಮಲ್ತೀನಿ ಐದು ಬೊಕ್ಕ ಕೆಲವರು ಮಾಡಿ ಸರ್ವಾಣಿ ಎತ್ ಪುರ್ಲದ ಪುದರ್ ದೇವಿಗೂ ಪುನಃ ಪುದರ್ ದಾಯಿಗ ಪಂಡ ಎಂಚ ಮನಗೆ ಎಂಕ್ ಇತ್ತೆ ಪೂರ ಮಾತ ಧರ್ಮದ ಎಂಕ ಅಭಿಮಾನಿಲು ತೆಗೆದಿನಿ ಸರೋಜಿನಿ ಅಕಲಿಗೆ ತಾನು ಸರೋಜಿನಿ ಅದೇ ಸರಿ ಅಕ್ಕ ಈರು ಪಣ್ಪನ ಈರು ಇರ್ನ 11ನೇ ವರ್ಷ ಪ್ರಾಯಡು ನಟನೆ ಹಿಡಿದು ಬರ್ತಾರೆ ಬೊಕ್ಕ ಕನ್ನಡ ಚೌಮನದುಟಿಗೆ ಬರ್ತಾರೆ ಹಿಡಿದು ತುಳು ರಂಗಭೂಮಿಗೆ ಪ್ರವೇಶ ಮಲ್ತಾರೆ ಅತೆ ತುಳು ಚಲನಚಿತ್ರ ತುಳು ನಾಟಕ ರಂಗಭೂಮಿಗೆ ತುಳು ಚಲನದ ದಾರದ ಒಂದು ಮೇರೆಕ ಅಂಚಿನ ಬುಳ್ಳಿದೋಟ ಪೂರ ಆದ್ ಪುದರ್ ಪಡೆಗಿನ ಬಂಗಾರ ಪಟ್ಲೇರ್ 105 ದಿನ ಅದು ಜ್ಯೋತಿ ಹಿಡಿತೇನೆ ರಿಚರ್ಡ್ ಕ್ಯಾಸ್ಟ್ರೋಲಿನೋ ಡೈರೆಕ್ಟರ್ ಆಯ್ತಾ ಅಂಚಿನ ಹಂತವಾದ ಎಡ್ಡೆ ಸಿನಿಮಾಲು ಚಲನಚಿತ್ರ ರಂಗಭೂಮಿಗೆ ನಾಟಕ ರಂಗ ಐಡ್ದು ಬೊಕ್ಕ ಒಂಜಿ ಪನ್ಪೆ ದಾಯ್ ಬನ್ನಗ ರಂಗಭೂಮಿಗೆ ಬನ್ನಗ ರಂಗಭೂಮಿ ಮಲ್ಪುಜಿಂದು ದಾಯ್ ಬನ್ನಗ ರಂಗಭೂಮಿ ಸೇರಿ ನಾಟಕ ಯಾನ್ ಮಲ್ಪುಜಿಂದು ಯಾನು ಮಲ್ತನ ಸಿನಿಮಾಡು ಇಂದ ಹಠ ಮಲ್ತನ ಸಿನಿಮಾಡು ಇಂದು ಬೊಕ್ಕ ಇಲ್ಲಡ ಒಂಚೂರು ಅಜ್ಜಿರ್ ಅಂತ ಗೊತ್ತಾಯ್ ಅಜ್ಜಿರ್ ಪನೊಂತೇರು ಎನ್ನ ಅಮ್ಮಡ ಬುಡ್ಚಿ ಕಲ್ಯಾಣಿ ಪುಣ್ಣುಲಿಗೆ ಮಾತ ಪಂತಿನ ಅತ್ತೊಂದು ಹೇಸಿಗೆ ಅಂದು ಮಾತ ದಾದಿಕ್ ಮಾತ ನಂಕ ಪಂತಿನನ ನಮ್ಮಡ ಕೈಟ್ ಕಾಸಜ್ಜಿ ಮರ್ಯಾದಿಚ್ಚ ಇಂಚಿನ ಬರಬಾರ್ದು ನಲಿಪುನ್ಗೆ ಜಗಟ್ಟದು ಎನ್ನ ಅಜ್ಜಿಯರಿ ನಮ್ಮಡ ಪನೊಂತೀನಿ ಬಾರಿ ಮಲ್ಲ ಗುತ್ತದ ಎಂಕಲ್ನ ಗುತ್ತು ಎನ್ನ ಕಂಡನ ಗುತ್ತು ಎಂಕುಲು ಗುತ್ತು ಒಂದು ದತ್ತು ಎನ್ನ ಅಜ್ಜಿಯರು ಗುತ್ತುದಾರ ಇಂಚಿನ ಗುತ್ತು ಬಾರಿ ಒಂದ್ ಆ ಕಾಲಘಟ್ಟ ಕೇನ್ನಕ್ಕ ಈರು ನಾಟಕ ರಂಗುಗೆ ಈರು ಪ್ರವೇಶ ಏನ ಪ್ರಪ್ರಥಮ ನಾಟಕ ಅವು ಕಂಡನಿ ಬಿಡಿದಿ ಕೇಂಟೇಲರ್ನ ಯಾನ್ ಮಲ್ಪುಜಿ ನಾಟಕದ ಪನ್ನಗ
ನಿಕ್ಕಾದೇ ಬರೀತಿನ ನಾಟಕ ಖಂಡನಿ ಬಡೇದಿ ಆ ಸುಮತಿ ರೋಲು ನಿಕ್ಕಾದೇ ಬರೀತೀನಿ ಸರೋಜಿನಿ ಇವರ ಮಲ್ಪು ನಿಕ್ಕದಿ ವಾ ಸಿನಿಮಾಟ್ಲ ಬರದಿನ ಪುದರ ನೆಟ್ಟು ಬರ್ಪುಡ್ ನಿಕ್ ಈ ಮಲ್ಪುದು ಕೇಳಿನೇಜಿ ಬೊಕ್ಕ ಇಲ್ಲಡೆ ಬತ್ತದ ಆರ್ಲ ಬೊಕ್ಕೊಂಜಿ ಸದಾನಂದ ಶೆಟ್ರು ಬಂಡದು ಆ ರಡ್ಡು ಜನ ಬತ್ತದು ಎನ್ನ ಇಲ್ಲಡ ಅಕ್ಲು ಬಾರಿ ಅಮ್ಮಡ ಪುರ ಕೇಳಿನಿ ಕೀಟದಾದ ಮಾತ ಇಲ್ಲಡ ಪುರ ಅದು ಒತ್ತೊಂಡೆ ಒತ್ತೊಂದಾದ ಬತ್ತೆ ಬತ್ತದಾದ ಮಲ್ತೆ ಅಂಡೆ ಬಾರಿ ಪುದರ್ ಬತ್ತನ ಇಟ್ಟು ಬಾರಿ ಪುದರ್ ಟೇಲರ್ ಬಂಡ ತುಳು ಚಲನಚಿತ್ರದ ಬ್ರಹ್ಮೆ ಆರು ಬ್ರಹ್ಮೆ ಭೀಷ್ಮೆ ಅಪಗ ಆರ್ನೊಂಜಿ ಮನಸ್ಥಿತಿ ಈ ನಾಟಕಡು ಸರೋಜಿನಿ ಅಭಿನಯ ಮಲ್ತಂಡ ಆರು ತುಳು ರಂಗಭೂಮಿದ ಒಂಜಿ ನಕ್ಷತ್ರ ಆ ಪೇರು ಪಣಪನ ವಾರಿಗೆ ಗೊತ್ತಿತ್ತಂಡ ಆರು ಮಲ್ತೇರು ಯಾನಿರಡಕ್ಕೆ ಏನು ಅಕ್ಕ ಈರ್ನ ಆರಂಭರ್ದು ನಾಟಕ ರಂಗಭೂಮಿ ಚಲನಚಿತ್ರ ರಂಗಭೂಮಿ ಪ್ರವೇಶ ಆಯನ ಕಾಲಘಟ್ಟ ಭಾರಿ ಸಂಕೀರ್ಣ ಪರಿಸ್ಥಿತಿ ಅತೆ ಆ ಕಾಲಘಟ್ಟಡು ಸಮಾಜ ಎಲುದಾಂತಿ ನಾಲಯಿ ಅಂತ ಪಣಪೇರು ಈ ನೆಟ್ಟು ದಾದಾನ್ಲ ದೂಷಣೆ ದುರ್ಜನ ಒಂದು ಪುರ ಬತ್ತಿರ್ನ ಬತ್ತ ಆತುಂಡು ಆತುಂಡು ಹೌದಾದ ಪನ್ನಗ ಎನ್ನ ಅಮ್ಮ ಈ ನಟ್ಟಿಗೆ ಪುರ ಪೋಪಿನಿ ನಟ್ಟಿಗೆ ಪುರ ಪೋನಗೆ ಪುಂಜೋಲ್ ಮತ ಪನ್ಪಿನಿಗೆ ದೇ ಕಲ್ಯಾಣಕ್ಕೆ ಈರ್ನ ಮಗಲ ನಾಟಕಡ ಅಂದೆ ಅಂದು ಎನ್ನಮ್ಮ ಅಪ್ಪ ಒಂಜಿ ನಮ್ಮ ಊನೆಂದು ಆಪಿನಿ ಎಲ್ಲಿ ಆಪಿನಿ 10 ಜನದ ನಡುಟು ಎಲ್ಲಿ ಆಪಿನಿ ಅಮ್ಮ ಆಯ್ಕೆ ಮತ್ತೆ ಕೂಡ ಆಪಗ ಅಂಚ ಆಪುಂಡದು ಇಲ್ಲಡ ಬತ್ ಪನ್ಪಿನಿ ನಮ್ಮಗ ಆಲ ಅಂಚ ಪಂಡಲು ಮೌಲುಂಚ ಪಂಡಲು ದಾಯ ಮಗಂದು ಆಂಡ ಎನ್ನ ಆಸಕ್ತಿ ಐತೆ ಎಂಕ ಅವೇ ಬೋಡುಂದು ಎನ್ನ ಆಸಕ್ತಿ ಓದುಲೆ ಐಕೆ ಎನ್ನ ಅಮ್ಮ ಎಂಕ ಪ್ರೋತ್ಸಾಹ ಪರಿಪೂರ್ಣ ಬೆರಿತಾಂಗ ಅದು ಗುರುವಾದ ಬತ್ತೆ ಎನ್ನ ಅಮ್ಮ ಬೇನೆ ಅನಗ ಬುರ್ಚಿ ಮಗ ತುಳಿ ಇನಿಕೆ ಎನ್ನ ಅಮ್ಮ ಇನಿತ ದಿನ ಕರಿದು ಬೋದು 13 ವರ್ಷ ಇನಿತ ದಿನ ಆರ್ನ ನೆಟ್ಟು ಯಾನೇನಿ ಈ ಒಂಜಿ ಪವಿತ್ರ ಜಾಗಡ್ ಕುಲ್ದೆ ಎನ್ನ ಅಮ್ಮ ಇನಿ ಕರಿದು ಬೋತಿನ ದಿನ ಮನುಷ್ಯಗ ಜಗತ್ತಡು ಆದಿದೇವರ ಅಪ್ಪೆ ಅಮ್ಮ ಪಣಪುನ ಶಬ್ದನೆ ಓಂಕಾರ ಪಂಡ ಅರ್ಥ ಆಂಡ ಬಾಕಿದಕ್ಕಲ್ನ ಬದುಕದೊಟ್ಟಿಗೆ ಸರೋಜಿನಿ ಅಕ್ಕನ ಬದುಕಡು ಆರ್ನ ಅಮ್ಮ ಆರ ಅಮ್ಮೆಲಾದು ಅಪ್ಪೆಲಾದು ದೇವೇರ್ಲಾದು ಸರ್ವಸ್ವಲಾದು ಇರ್ನೊಟ್ಟಿಗಿತ್ತೇರು ಆ ಕಾಲಘಟ್ಟಡು ಸಮಾಜ ಎಂಚಿತ್ತಿನ ಪಾತೆರ ಪಂಡನ ಎನ್ನ ಮಗಳು ಸರಿ ಉಳ್ಳಲ್ಲ ಎನ್ನ ಮಗಳನ್ನ ತಾಕತ್ತಿಂಚ ಹಾಗೆ ಬೆರಿತಾಂಗು ಕೊರಡು ಪನ್ಪುನವು ಈ ಭಾವನದ ಒರುಟಾದ ಕಣನೀರ್ದ ರೂಪಡ ಜತ್ತಂಡ ಸರೋಜಿನಕ್ಕ ಭಾರಿ ಅವು ಒಂಜಿ ಸಂತೋಷದ ಕಣನೀರು ಬೊಕ್ಕೊಂಜಿ ಇನ್ನ ಬೈದಡ್ಡಗು ಇನ್ನ ಖಂಡನೆಗ್ಲಂದು ಮತ ಮನಸ್ಸಿತ್ತುಜಿ ಆರ್ನ ಮಲ್ಲ ಪ್ರತಿಷ್ಠಿತ ಒಂಜಿ ಮನೆತನ ಬಡ್ಲ ಗೊತ್ತುದಾರ ಅಂದ್ ಯಾನೈಕೆ ಬರೋಣಂದಿತ್ತು ಈತ ಪುರಾಣಗ ಈರೆಗ ಮದಿಮೆಯ ಪಣಪ ನಾವು ಒಂಜಿ ಪೊಣ್ಣಗೆ ಒಂಜಿ ಬಳ್ಳಿಗೆ ಮರ ಬೋಡೆ ಬೋಡು ಅತೆ ಬಳ್ಳಿಗೆ ಮರ ತಾಸರೆ ಅತೆ ಅಪಗ ಈರೆಗ್ ಮದ್ವೆ ಮಲ್ತು ಕೊರ್ನಂಚಿತ್ತಿನ ವ್ಯವಸ್ಥೆ ವ್ಯವಸ್ಥೆ PUCD ಮದ್ವೆ ಅದೇ ಅವು ದಾದ ಬನ್ನಾಗ ಆರು ಏನನ್ನ ತುಯ್ಯರು ಯಾನಪಗ ಏನ PUCD ಅನ್ನ ತೂದು ಎನ್ನ ಅಜ್ಜರಡೆ ಕೇಂದ್ರಿಗೆ ಇಂಕಲಪಗ ಮುಲಿತ ಇಲ್ಲ ಎಲ್ಲೇ ಒಂಜಿ ಶಕ್ತಿನಗರಡು ಮುಲಿತ ಇಲ್ಲ ಅಣ್ಣ ಬಾರಿ ನೀಟ್ ಇಲ್ಲ ಪೊರ್ಲು ಇಲ್ಲ ಎನ್ನಮ್ಮ ಪೊರ್ಲು ದೀದಿತ್ತೇರು ಆಡತ್ತ ಆಡೆಗ್ ಆರು ಕಲ್ಲದ ಆರೆಗ್ ಕನ್ಸ್ಟ್ರಕ್ಷನ್ ಫೀಲ್ಡ್ ಇತ್ತಿತ್ತೇರು ಆರು ಆರಪ್ಪಗ ಬತ್ತಿನ ಅರಿಯ ನಾನು ತುಯ್ಯರಿ ತೂದು ನಾ ಅಜ್ಜಿರಡು ಅಮ್ಮಡ ಕೇಂದ್ರಿಗೆ ಪುಣ್ಯರು ಅಂದು ಅವು ಎನ್ನ ಪುಲ್ಲಿ ಇದಾಯ ಮಗ ಅತ್ತಿ ನಿಕುಲ್ ಮಲ್ಪ ಪನ್ಪರ್ದಾನೆ ಯಾರು ಮದ್ಮೆ ಆಪೆ ಮಂಡೇರಿಗೆ ಅಯ್ಯೋ ಅಲೆಗ್ ದಾನ ಮದ್ಮೆ ಯಾರೇ ಪ್ರಾಯ ಆತಜಿ ಆಯ್ಕೆ ಇತ್ತೆ ಮದ್ಮೆಕಲ್ ಮಲ್ಪುಜ ಬಕ್ಕ ಎಂಕ್ಲ ತಾಕತ್ತಲಜ್ಜಿ ಮತ್ತ ಬದಿ ಕೊರಿಯರೆ ಬದಿಲ ಬಡ್ಚಿ ದಾಲ ಬಡ್ಚಿ ನಿಕುಲ್ ಪುಣ್ಣು ಕೊರ್ಪಡ್ಡ ಅಂದ ಅಂಚಾದ ಮದ್ಮೆ ಕೂಡ ಎಂಕ ಏನೊಂಜಿತ್ತಂದು ಆರು ಮುಂಡು ತುತ್ತು ಆರು ಬಡ್ಚಿಂದು ಆರು ವೇಸ್ಟ್ ಇದ್ದು ತೊಂದೇರು ಏವೇ ಪ್ಯಾಂಟ್ ಮಾಡ್ನ ಪುರ್ಲತ್ತ ಪನ್ನಗ ಪ್ರಾಯ ಅಂಚಿನ ಏವೇ ಮುಂಡು ತುತ್ತು ರೆಕ್ ಬರ್ಚಿ ಐಕ್ ಬುಕ್ಕ ಅಂಚೆನದಾದ ಬುಕ್ಕ ಆರುಂಚೆನೆ ಕೇನ ಅಪಗಪಗ ಅಮ್ಮನಕ್ಲ ಬರೋಂತೇರತ್ತೆ ಐಕ್ ತುಲೆ ಜನಕ್ಕಲ್ಲ ಒಂಜಿ ನಾಲಾಯಿ ಕೆಲಪರಂತೀರು ದಾನೆ ಬಾರಿ ಮಲ ಗುತ್ತುದ ದಾನೆ ಗಡಿ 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 ಅಕ್ಲ ಬೋದು ಅಪ್ಪೆಡ ಅಜ್ಜೆಡ ಬುರ ಪಾತೆರೊಂದುಲ್ಲೆ ದಾನೆ ಪದ ಜನಕ್ಕಲು ಒಂಜಿ ಅವ ಹೇಳ ಒಂಜಿ ರೀತಿ ಗೊತ್ತಾಂಡ ಒಂಜಿ ಪುಣ್ಣ ಉಲ್ಲಾಲಂದು ಪನ್ನಾಗ ಬೊಕ್ಕ ನಮ್ಮಗ ಒಂಜಿ ಐನಿ ಅಪ್ಪಗ ಮನಸ್ಸು ಎಂಚಿನ ಮನಗ ತುಯ್ಯರ ನಮಗಲು ಎಡ್ಡೆ ಉಲ್ಲಾಲು ಬೊಕ್ಕ ದುಡ್ಡುದ ಆಧಾರ ಅಜ್ಜಿ ಜನಕಲ ಬಲಜ್ಜಿ ದುಡ್ಡು ಜನ ಬಲಜ್ಜಿ ಧನ ಬಲಜ್ಜಿ ಒಂಜಿ ಕುರ್ದು ಬುಡ್ಕಂದ್ ತರತ್ತು ಒಂಜಿ ಪುದೆಜಾರಗ ಬೊಕ್ಕ ದಾಲ ಪಂದ್ರೆ ಶಬ್ದ ಅಂಚ ಅಪ್ಪಮ್ಮನ ತರಟು ತುಲೆ ಅಮ್ಮನ ಒಂಜಿ ಅಂಚ ಮಲ್ತದೆ ಬಾರಿ ಸರಳವಾದ ಮದ್ಮೆ ಆತಿನ ಕಲಿ ದಾಲ ಬಾರಿ ಸಿಂಪಲ್ ಮದ್ಮೆ ಆತಿನ ಕಲಿ ಅಂತ ಅಂತ ಅಂಚ ಮದ್ಮೆ ಆದಾಯಿ ಬೊಕ್ಕ ಖಂಡನನ ಪ್ರೋತ್ಸಾಹ ಇರೆಗೆ ಕಮ್ಮಿ ಆಂಡ ವಿರೋಧ ಇಜ್ಜಿ ಆಂಡ ವಿರೋಧ ಇಜ್ಜಿಂಡಲ್ಲ ಏಪಲ್ಲ ಯಾನ ಓಡ್ಲ ಪನ್ನಗ ಬರ್ಪೆ ಬಂದು ಬ್ರಾಂಪನಗ
ಮನಿ ಪುಣೆಜ್ಜಿ ಐಕ್ ಮನಿ ಪುಣೆಜ್ಜಿ ಬೊಕ್ಕ ಮಿನಿ ಅರ್ನ ಕಾರ್ಗೆ ನಮಸ್ಕಾರ ಮಾಡ್ತಾರೆ ಯಾವ ಯಾವ ದಾಯ್ ಮಲ್ಲೆಜ್ಜಿ ಮಲ್ಲೆಜ್ಜಿ ಬುಡು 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 ಅಂಚ ಅಂಚ ಮಾತ ಅಂಚಂದು ಇರೆಗ್ ತಿಕ್ಕುನಂಚಿತ್ತನ ಆ ಕಾಲಘಟ್ಟದಲ್ಲಿ ಭಾರಿ ಕೀರ್ತಿ ಬತ್ತಣ್ಣ ಎಲ್ಲ ಕೀರ್ತಿ ಪುಗರ್ತೆ ಬತ್ತಣ್ಣ ಈ ಸಂದರ್ಭದೊಳಗಿನ ಸಂಭ್ರಮ ಮಲ್ತೊಂದಿತ್ತೀರ ಸಂಭ್ರಮ ಮಲ್ತೊಂದು ಪನ್ನಾಗ ಆರ್ನಕ್ಲೆಗ್ಲ ಇಲ್ಲದಕ್ಲೆಗ್ಲ ಬೊಡ್ಚಿಂದಿತ್ತಂಡು ಬೊಕ್ಕ ಏನ ಈ ಪೇಪರ್ ಇಡ ಪನ್ನಾಗ ಅಲ್ಪ ಅಲ್ಪ ಮಾನಾದಿಗೆಲು ತಿಕ್ಕನಾಗ ಮಾತಂದು ಆನಾಗ ಆ ಕಡೆ ಒಂಜಿ ಚೂರು ಅಂದ್ ಬೊಕ್ಕ ಊಡೆ ಮುಟ್ಟ ಪನ್ನಾಗ ತುಳುನಾಡ ಸಿರಿತ ಶೂಟಿಂಗ್ ಆ ತುಳಸಿಗಟ್ಟೆಗೆ ಬಲಿ ಬರ್ಪಿನ ಪುಣ್ಣು ಮದ್ಮಾಲ್ ಮದ್ಮ ಆತು ಜಪಗ ಬಟ್ಲ ಗುತ್ತದ ಆರ್ನ ಇಲ್ಲಡೆ ಆತೀನಿ ಅವಲೇ ಅವು ಕಾಕತಾಳಿ ಶೂಟಿಂಗ್ ಅವಲೇ ಶೂಟಿಂಗ್ ಆತೀನಿ ಅಂಚ ಬೊಕ್ಕ ಬೊಕ್ಕ ಬೊಕ್ಕದಾದ ಪನ್ನಗ ಆರ್ನ ಇಲ್ಲದ ಕುಲುವ ಇನ್ನೊಂದು ಚೂರಿಯನ್ನ ಮಿತ್ತೆಡ್ಡೆ ಅಭಿಪ್ರಾಯ ಎಡ್ಡೆ ಅನಗ ಮೇರೆಗಲ ಇಪ್ಪಡೆ ಮೂಲು ಮಾತ ರೀತಿ ಮಲ್ಲಜ್ಜಿ ಅನುಯೋಜ್ಯವಾದ ಉಲ್ಲಲ್ಲಿ ಉಲ್ಲಲ್ಲಿ ಪಂದ್ ರೀತಿ ಬರ್ತದೆ ಅಕ್ಕ ಏನ್ ಸೀದ ವಿಷಯ ಬರ್ತದೆ ಆ ಕಾಲಘಟ್ಟ ಇನ್ನು ಆರಂಭದ ಅಡೆಮುಟ್ಟ ಬುಳೆನ ಕಾಲಘಟ್ಟ ಅಪಗ ರಂಗಭೂಮಿ ಬೊಕ್ಕ ಚಲನಚಿತ್ರ ರಂಗ ಆ ಪರಿಸ್ಥಿತಿ ಎಂಚೆತ್ತಣ್ಣ ಅಪಗದ ಪರಿಸ್ಥಿತಿ ಅಪಗ ರಂಗಭೂಮಿಗೆ ಫಸ್ಟ್ ಬನ್ನಾಗ ಸುರುಟ್ ಬನ್ನಾಗ ಏತಿ ಎಂಕ್ 75 ರೂಪಾಯಿ ಇತ್ತಂಡು 5 ಬೊಕ್ಕ ಎಂಕ್ 100 ರೂಪಾಯಿ ಕೊರಿಯರ್ ಟೇಲರ್ 100 ರೂಪಾಯಿ ಕೊರಿಯರ್ ಬೊಕ್ಕ ತುಳುನಾಡ ಸಿರಿಟ್ ಎಂಕ್ 100 ರೂಪಾಯಿ ರಡ್ಡ ಪವನ್ ತಿಕ್ಕೊಂದಿತ್ತನಿಗೆ ದಾದನ ಏರೇ ಅವನು ಮಲ್ಲ 100 ರೂಪಾಯಿದ ನೋಟು ಬನ್ನ ಗಡಿ ಗಡಿ ಮಲ್ಲ ಮಲ್ಲ ಏತು ಶೋಕದ ನೋಟು ಅಂಚ ಮಾತ ಬೊಕ್ಕ ಎಂಕೆ ಡೆಡ್ ಐಟ್ ಪುದರ್ ಬನ್ನಾಗ KB ಭಂಡಾರಿ ಬಂದಿತ್ತೇರಿ ಯಾನಾರೇನು ತಿದ್ದಿ ಬನ್ನೋದಿತ್ತೇನೆ 6 ಎಡ್ಡೆ ರೈಟರ್ ಎಡ್ಡೆ ಡ್ರೆಸ್ ಪುರ ಕೊನೋದಿತ್ತೇರಿ ನೆಕ್ ಮತ್ತೆ ಸೆಟ್ಟಿಂಗ್ಸ್ ತ ಪುರ 6 ಪಂಡೇರಿ ಟೇಲರ್ಲೆ ಏತು ಪುದರ್ ಬರ್ಪು ನಾರೇನ ಬಾಲೆ ಬಂದಿತ್ತೀನಿ ಪನ್ನಾರ್ನ ಬಂಗಾರ ಬಾಲೆಡಿ ಅನಂಜಿ ಬಾಲೆ ಪಾರ್ಟ್ ಮಲ್ತದೆ ಬಾಲೆ ಬಣ್ಣ ಪುಣ್ಣು ಅಲ್ಲಿನ ಬಾಲೆ ಅಂದಲೇ ಆರ್ ಬೊಕ್ಕ ಅರೆಗೆ ಏನ್ ಬಾಲೆನೆ ಬಾಲೆಗೆ ಈತು ಪುದರ್ ಉಂಡು ಅಲ್ನಜಿ ಕಾಸನಂತ ಹೆಚ್ಚ ಮಲ್ಪಲಿ ಪಾಪ ದಾಲ ಇಜ್ಜಿ ಪಾಪ ಬಾರಿ ಕಷ್ಟ ಹುಡುಗ್ಲೇರಕಲು ಬಂದ್ ಮುನ್ನೂದು ಮಲ್ತೇರು ಮುನ್ನೂದು ಐದಕ್ಕೆ 500 ಆಡು ಅಂಡೆ ಇಂಚ ಮಾತ ಇತ್ತಂಡು ಇಂಚ ಮಾತ ಇತ್ತದು ಅಂಚನೆ ಬೊಕ್ಕ ಸಿನಿಮಾಲು ಅವಕಾಶಲು ನಾಟಕಲು ಎಡ್ಡೆ ನಾಟಕಲು ಯಾನು ಅವು ಬಯಸೇನ ರೋಲು ಅಂಚಿನ ಪಾತ್ರಲೇ ಎಂಕ ತಿಕ್ಕೊಂದು ಬರ್ತದೆ ಪೂರ ತಿಕ್ಕೊಂದು ಬರ್ತಂಡೆ ಇರ್ನ ಪ್ರತಿಭೆಗೆ ಅತ್ತಂಡ ಇರ್ನ ದೇಹ ಪ್ರಕೃತಿಗೆ ಪೂರ ಕಾಪಿನ ఒక సినిమాడ్ల అవులి మల్ల పాత్ర పన్నగ ఎన్న ఇష్ట ఎన్న ఆత్మతృప్తి కోరిపిన పాత్రలు తిగిది ఇంక రంగభూమిడు యాన ఇరడకేన్నే ఇరే రంగభూమిడు ఇరేಗ ಆ ಕಾಲಘಟ್ಟಡು ಪನವು ತಿಕ್ಕುನ ಒಂಜಿ ಮರಗಿಲಂದಾನೆ ಆ ಕಾಲಘಟ್ಟದ ರಂಗಭೂಮಿದ ವ್ಯವಸ್ಥೆ ಬಂಡ ಆ ಸಂಖ್ಯೆ ಇತ್ತದ ಲೆಕ್ಕ ಆಧುನಿಕ ಯಂತ್ರಳಿಜ್ಜಾಂಡ ಅಯ್ಯೋ ಅಪಗದ ಅವಸ್ಥೆ ಬಂದನ್ನಗ ಒಂಜಿ ಕಡೆಗೆ ವಾಹನದ ವ್ಯವಸ್ಥೆ ಅಂದ ವಾಹನದ ವ್ಯವಸ್ಥೆ ಜೀವರ ಕೆರ ರಿಕ್ಷೋಡ್ ಮಿನಿಲ್ಲ ತಂಪೋದ ಐತ್ ಬಕ ಓಡೋಡು ಪೋಪಿನಿ ಓಡೋಡು ಪೋಪಿ ಅವ್ಲು ಪೋದ್ ಬಕ ಕುಲ್ಲುನು ಪನ್ನಗ ಒಂಜಿ ಅವ್ಯವಸ್ಥೆ ದಾಲ ಅಂಚಿನ ದಾಲಂದು ಜಿಬಕ್ಕ ಇಂದು ಪೊಂಡ ಎಂಚಿನ ಲೈಟ್ ಕರೆಂಟ್ ಪೋಪಿನಿ ಕರೆಂಟ್ ಪೋನಗೆ ಜನರೇಟರ್ ಅಂಚಿನ ಮಾತ ದಾದಲ ಇಜ್ಜತೆ ಅಕ್ಲು ಇಂಕ ಬೆಂಗರೆಡ್ ನಾಟಕ ಆತೀನಿ ಪುರ ಮಲಮಲ್ಲ ಗ್ಯಾಸ್ ಲೈಟನ್ನು ಮಲಮಲ್ಲ ಸುತ್ತ ಪುರದೀದು ನಾಟಕ ಗ್ಯಾಸ್ ಲೈಟ್ ಪುರದೀದು ನಾಟಕ ಅಪಗ ಇತ್ತದ ಲೆಕ್ಕ ಸ್ಟೇಜ್ ಸೆಟ್ಟಿಂಗ್ ನಾನೊಂಜಿ ಬಕ್ಕೊಂಜಿ ಓಲಜ್ಜ ಆ ಕಾಲಘಟ್ಟದ ಆ ರೀತಿ ಬಳಕೆ ಮಾಡ್ತಂದೆ ಅವೇನು ಅವೇ ಪರದೆಡೆ ಖಾಲಿ ಪರದೆಡೆ ಪನ್ನಗ ಸೆಟ್ಟಿಂಗ್ಸ್ ಬಾಕಿಲ್ ಕೋಣೆ ಇಲ್ಲದ ಬಾಕಿಲ್ ಬೊಕ್ಕ ಕಂಬ ಅಂಚಿನ ಮತ್ತೆ ದಾಲ ಇಜ್ಜಿ ಖಾಲಿ ಪರದೆ ದೆಪ್ಪುನು ಅವು ಐಟೆ ತೋಜವನು ಇಲ್ಲದ ಇಂದು ಬೊಕ್ಕ ಟೇಲರ್ ನಾಟಕಗಳು ಖಂಡನೆ ಬಡಿದಿಡು ಈ ಮಾಳಿಗೆದ ಮಾತ ಜತ್ತಂ ಬರ್ಪಿನ ಮಲ್ಪುನ ಅಂಚಿನ ಮಾತ ಮಲ್ತದಂತೆ ಸುಧಾರಣೆ ಮಾತ ಅಂಚ ಕಾಲಘಟ್ಟೊಡಿತ್ತೆ ಒಂಜಿ ನಿರ್ದೇಶಕರು ಐಕ್ತೊಟ್ಟಿಗೆ ಐಕ್ಲ ಭಾರಿ ಪ್ರಾಮುಖ್ಯವಾದ ನಿರ್ಮಾಪಕರು ಒಂಜಿ ಪಣವು ಪಾಡ್ನಕುಲು ಆ ಕಾಲಘಟ್ಟಡು ನಮ್ಮ ಈ ರಂಗಭೂಮಿಗೆ ಬೊಕ್ಕ ಚಲನಚಿತ್ರ ಪಾಟ್ನಕುಲು ಆತ ಬಲಿಷ್ಠರಾದಿತ್ಯ ಇಜ್ಜಪ್ಪ ಬಲಿಷ್ಠಿರದಾಲ ಜಿಂದೆ ಎಂಕುಲು ಉಂಡತ ನಾಟಕದ ಪ್ರಾಕ್ಟೀಸ್ಗೆ ಪೋನಾಗ ಬಸ್ಸಟ್ಟು ಪೋಪಿನಿ ಐದಕ್ಕೆ ನಡತೊಂದು ಪೋಪಿನಿ 5 ಬೊಕ್ಕ ಬೇಗ ಬುಡೋಡು ಅಲ್ತದ ಬೊಕ್ಕ ಬತ್ತದ ಸೀದಾ ಬತ್ತದ ನಡತೊಂದು ಅಂಚನೆ ಬತ್ತು ಬಸ್ಸಟ್ಟು ಬರ್ಪಿನಿ ಬೊಕ್ಕ ಕಾಸು ಪಾಡ್ನಕುಲು ಎಂಕ್ಲಿಗೆ ಏತ್ ಬಲಿಷ್ಠರ ಆದಿ ಇತ್ತಿಜಿಂದಂಡಲ್ಲ ಪುರ್ಲುಡು ಕಾಫಿ ಚಾ ಅಂಚಿನ ಮಾತ ಒಂಜಿ ವ್ಯವಸ್ಥೆ ಕಲಾವಿದರಿಗೆ ಬಂಜಿ ಕಮ್ಮಿ ಮಲ್ತೊಂದು ಇತ್ತಿಜೇರು ಬಂಜಿ ಕಮ್ಮಿ ಮಲ್ತೊಂದು ಮಿತಿ ತನ್ಮಯ ಕೊರೋದು ಬೊಕ್ಕ ಆ ನಿಯತ್ ಅಪ್ಪಗೊಂಜಿ ನಿಯತ್ತುಂಡತ್ತೆ ಪ್ರತಿ ಒಂಜಿ ಡೈರೆಕ್ಟರ್ ಎಲ್ಲ 6 ಗಂಟೆಗೆ ಪ್ರಾಕ್ಟೀಸ್ಗೆ ಬರೋಡು ನಿಕ್ಲು ಇಜರ 5 ಗಂಟೆಗೆ ಬರೋಡು ಬಂದಾಗ 5 ಗಂಟೆಗೆ 5 ನಿಮಿಷ ಉಪ್ಪುನಾಗ ದುಂಬೆ ಬತ್ತದು ಉಂತೀರು ಪೂರ ಪನ ಪೂಡಿಗೆ
ಪೋಡಿಗೆ ಎತ್ತಂಡು ಓಡಿಗೆಲ್ಲ ಬೊಕ್ಕ ಅವಕಾಶದ ಅವಕಾಶದ ಅಂದ್ ಬೊಕ್ಕ ಆ ಟೇಲರ್ನ ಆರು ಭಾರಿ ಸ್ಟ್ರಿಕ್ಟ್ ಆರು ಪಂಡಿನ ಪೊರ್ತು ಒಪ್ಪೊಡಿ ಇಜಿಂದಾಂಡ ಆರ್ನ ಅಲ್ಪ ಉಂತಾರೆ ಸಾಧ್ಯ ಅಜ್ಜಿ ಬೊಕ್ಕೊಂಜಿ ಪನ್ನಗ ಆರ್ನ ನಾಟಕಕ್ಕೆ ಪ್ರಾಂಪ್ಟ್ ಇಜ್ಜಿ ಇತ್ತ ಈರಿ ಇನ್ನಿತ ಈ ಸುರುಟು ಬತ್ತಿನ ಒಂಜಿ ಕಲಾವಿದೆ ದಾಂಡ ಇನೇ ಶೋ ಆಪುಂಡ ಇರೇ ಕೊಂಚ ಪಾತ್ರನ ಕೊರಿಯಾರು ಇನೇ ಇರ್ನ ಐನೀರು ಏತು ಕಲ್ತಾರು ಆತು ಮಾತ್ರ ಎತ್ತಂದೆ ಬೊಕ್ಕ ಸ್ಕ್ರಿಪ್ಟ್ ನೀರು ತೂದು ಇರೇ ಪ್ರಾಂಪ್ಟ್ ಮಾತದಾಲಜಿ ಏತು ತೀರ್ಂಡು ಏತಿರಿಗೆ ಬಾಯಿ ಹಾಟ್ ಮಾತ್ರ ಆತ ಪಾದಿರ್ರೆ ಬಿಡ್ಲಿ ಆತ ಮಾತ್ರ ಅಂಚಿನ ಸ್ಟ್ರಿಕ್ಟ್ ಪರುಷಿ ಆ ಶಿಸ್ತು ಅವಾಗ ಆತ ಆಸಕ್ತಿಡ ಸ್ಕ್ರಿಪ್ಟ್ ಕಲಾವಿದರು ಪ್ರಾಕ್ಟೀಸ್ಗೆ ಬರ್ಪಿನ ಪೊರ್ತು ಅಕ್ಕಲು ಒಂಜಿ ಐಟು ಒಂಜಿ ಇನೋ ಐಟು ಒಂಜಿ ಸೇರ್ದ ಅಕ್ಕಲ ಒಂಜಿ ಪರಕಾಯ ಪ್ರವೇಶ ಪ್ರತಿ ಒಂಜಿ ಕಲಾವಿದೆಲ್ಲ ಇತ್ತಂಡು ಪನ್ನಗ ಇತ್ತೆ ಮತ್ತೆ ಇತ್ಯದ ವಿಷಯವನ್ನ ಅವು ಪೂರ ಮಾಯ ಆತಂಡು ಅಪಗ ಅಂಚಿತ್ತಿನ ಅದ್ಭುತ ಪ್ರತಿಭೆಲೇನೇ ಆಯ್ಕೆ ಮಲ್ತದೆ ಅವಕಾಶ ಕೊಡಂದಿತ್ತೆ ಇರ್ನ ಉದ್ದೇಶ ಅಂಚ ಪ್ರಾಂಪ್ಟ್ ದಾಂತ ಅಕಲ್ ಮಲ್ಪೊಡ್ಡ ಅಂದ್ ತಾಕತ್ ಬೋಡು ಅಂದ್ ಅಂದ್ ಅವು ಸರಿ ಬಾಯಟ್ ಅಡೆವರೆ ಮುಟ್ಟ ಆಸಕ್ತಿ ಇತ್ತು ಆಸಕ್ತಿ ಇತ್ತು ಕಲಾವಿದರಿಗೆ ಪೂರ್ಣಾಸಕ್ತಿ ಇತ್ತು ಮಲ್ತೊಂದು ಅಂದ್ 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 ಸರ್ಜನಕ ಇರು ಆ ಕಾಲಘಟ್ಟುಡು ರಂಗಭೂಮಿದ ಪರಿಸ್ಥಿತಿ ಆ ಕಾಲಘಟ್ಟುಡು ಪರಿಸ್ಥಿತಿ ಅಂಚತ್ತೆ ಈ ಸಿನಿಮಾ ರಂಗಭೂಮಿಗೆ ಈರು ಬರ್ತಾರೆ ಐಟ್ ಈರಿಗೆ ಮದಪೆರ ಒಂದಿನ ಅಂಚಿತ್ತಿನ ಒಂಜಿ ಖುಷಿತ್ತ ಘಟನೆ ಬರಬೋಪರ ಇಂಕ್ ಸಿನಿಮಾ ರಂಗುಡು ಮದಪೆರ ಒಂದಿನ ಪನ್ನಗ ಒಂಜಿ ಮಮ್ಮುಟ್ಟಿನ ಒಟ್ಟಿಗೆ ಆಕ್ಟ್ ಮಲ್ತಿನ ಮಲಯಾಳಂ ವಿಧೇಯನ್ ಮಲಯಾಳಂ ಚಲನಚಿತ್ರ ಐಟ್ ಕನ್ನಡ ತುಳು ರಡ್ಡು ಭಾಷೆಲ ಇತ್ತನ ಅವು ಮಾಣಿಡು ಒಂಜಿ ಗುತ್ತುಡು ಅನಂತಾಡಿ ಗುತ್ತುಡು ಶೂಟಿಂಗ್ ಆತಿ ನಾವು ಆರ್ನ ಮಮ್ಮುಟ್ಟಿನ ಒಟ್ಟಿಗೆನೆ ಎಂಕ್ ಪಾರ್ಟ್ ಯಾನ್ ಒಂಜಿ ಆರ್ನ ಒಕ್ಕೆಲ್ದಾಲು ಶೋಷಿತ ಒಂಜಿ ಪೊಂಜು ಲೆಕ್ಕ ಅಂಚ ಅಂಡತ್ತ ಅಡೂರು ಗೋಪಾಲಕೃಷ್ಣ ನಂಚಿನ ಡೈರೆಕ್ಟರ್ ಬೊಕ್ಕೊಂಜಿ ಮನ್ಮೋಹನ್ ದೇಸಾಯಿ ಡೈರೆಕ್ಷನ್ ಮಲ್ತಿದ್ದೀನಿ ಅಂಚಿನ ಗಂಗಾ ಜಮುನಾ ಸರಸ್ವತಿ ಬನ್ಪಿನ ಸಿನಿಮಾ ಅಮಿತಾಬ್ ಬಚ್ಚನ್ ಒಟ್ಟಿಗೆ ಮಲ್ತಿನಂಚಿನ ಹಿಂದಿ ಚಲನಚಿತ್ರ ಐಟ್ ಮತ್ತೆ ಮಿಥುನ್ ಚಕ್ರವರ್ತಿ ಜಾಕಿ ಶ್ರಾಫು ಜಯಪ್ರದ ಮೀನಾಕ್ಷಿ ಶೇಷಾದ್ರಿ ಅಕಲು ಪೂರ ಇತ್ತೇರ ಅಕಲು ಆ ಒಂಜಿ ಇದಾಯ ಪನ್ನಗ ಯಾರು ಖಾಲಿ ಗುಂಪಿನಲ್ಲಿ ಗೋವಿಂದ ಅಮಿತಾಬ್ ಆರು ಯಾನ ಇರುವೇರಿ ಎಂಕ್ಲ ಸ್ಕ್ರೀನ್ ಇಡ್ ಆರ್ನ ಒಟ್ಟಿಗೆ ಒಂಜಿ ಮಲ್ದಿನ ಅವು ಒಂಜಿ ಮರಪೇರೆ ಆವಂದಿನಂಚಿನ ಒಂಜಿ ಎಂಕ್ ಕ್ಷಣ ಇದೆ ಅಂಬರೀಷ್ ವಿಷ್ಣುವರ್ಧನ್ ಪ್ರಭಾಕರ್ ಮೊಕಲಿತ್ತಿನ ಮಾತ್ರ ಸಿನಿಮಾಲು ಮಲ್ತದೇನು ರಾಜಕುಮಾರ್ ಇತ್ತಿನ ಅವಕಾಶ ಇತ್ತಿನೇನ ತತ್ತೀನಿ ಬಡವರ ಬಂಧು ಬನ್ಪಿನ ಒಂಜಿ ಸಿನಿಮಾಡು ಎಂಕ್ ಅವಕಾಶ ಬತ್ತನು ಅಪ್ಪಗ ತುಳುನಾಡ ಸಿರಿಟಿಯನ್ನು ಆಕ್ಟ್ ಮಲ್ತ ಒಂದು ದಾಯ ಪನ್ನಾಗ ಏನನ್ನು ಬುಡ್ಚೇರು ನೆಟ್ಟು ನಿನ್ನ ಮಲ್ಲ ಪಾತ್ರ ಅಂಚಾದುಪ್ಪನಾಗಿ ಪೋಯರೆ ಬಲ್ಲಿ ಪಂಡದಿಯನ್ನ ಗುರು ಬಂಡೇರಿ ಎಂಕ್ ಟೈಲರ್ ಅಂಚಾದುಪ್ಪನಾಗ ತತ್ತು ಪೋಂಡು ಐಟ್ ಎಂಕ್ ವಜ್ರಮಣಿನ ಬೊಡೆದಿ ಅದು ಬಡವರ ಬಂದರು ರಾಜಕುಮಾರ್ನ ಫಿಲ್ಮ್ ಎಂಕಿ ತಿನ್ಪಾಡು ಈರು ವಿಷ್ಣುವರ್ಧನ್ ಒಟ್ಟಿಗೆ ಮಲ್ತಾರೆ ಅಂಬರೀಷ್ ಅಂದ್ ಪ್ರಭಾಕರ್ ಶ್ರೀನಾಥ್ ಮಕ್ಕಳೊಟ್ಟಿಗೆ ಪೂರ ಕನ್ನಡ ಚಿತ್ರರಂಗದ ಮೇರು ನಟರನೊಟ್ಟಿಗೆ ಪೂರ ಈ ನಟನೆ ಮಲ್ತದೆ ಕನ್ನಡ ಚಲನಚಿತ್ರರು ಅಂಚಿತ್ತಿನ ಉತ್ಕೃಷ್ಟ ನಟರನೊಟ್ಟಿಗೆ ಮಲ್ತಿನೆಟ್ ಈರಿಗೊಂದು ಮೆಚ್ಚುಗೆ ಕೊರನ ಚಲನಚಿತ್ರ ಮೆಚ್ಚುಗೆ ಚಲನ ಬನ್ನಗ ಪುಟ್ಟ ಹೆಂಡ್ತಿಡು ಎಡ್ಡೆ ಪಾರ್ಟಿ ಏರು ನಾಯಕನ ಐಟ್ ಪ್ರಭಾಕರ್ ಐಟ್ ಯಾನು ಐಟ್ ಬೇಬಿ ರೇಖಾ ಬಂದದು ಅಲ್ನ ತಾಯಿ ಚಿಕ್ಕಮ್ಮ ಅಪ್ಪೆ ಸೈತಿ ಬೊಕ್ಕ ಯಾನು ರಡ್ನೆ ಬಡಿದಿ ಅದು ಆಮೇಲೆ ಐಟ್ ಏಟಿರಾಗು ಡೈರೆಕ್ಟರ್ ಐಟ್ ದಾದಾಪು ನಂಗೆ ಸಾಂಗ್ ಪದ್ಯದ ಸೀನ್ ಇಡು ಅಲ್ಲೇನು ಕಡೆಪ ಅವನು ಬಲ್ಪುಂಡು ಬೊಕ್ಕ ಮೈಪ್ ಸುಡ್ಡಲಿಗೆ ಹಾಕ್ಯಾರ ಯಾನು ಹಾಕುಜಿ ಬಂದದ್ದು ಅವಳಿಗೆ ನೀನು ಹೊಡೆಯದಿದೆ ನಿನ್ಗೆ ಬರಿಸ್ತೇನೆ ನಿನ್ಗೆ ನಾನು ಬರಿಸ್ತೇನೆ ಏಟಿರಾಗು ಡೈರೆಕ್ಟರ್ ಅವು ಈಗ ಸಮಾನ ಎಂಪುಂಡು ದಾದಾಪನ್ನಾಗ 26 ತಾರೀಕು ಜನವರಿ BC ರೋಡ್ ಶೂಟಿಂಗ್ ಏತು ಜನ ಎನ್ನ ಬುಲಿಪು ನಾಚಿಗೆ ಅಂಡ್ ಹಾಕಂಡಿನತ್ತ ಅಂಚ ಬೊಕ್ಕ ಹೋದ್ ಬಂದ ಆಂಡ್ ಅವು ಮಾತ್ರ ಶೂಟಿಂಗ್ ಅಂಚ ಅತ್ತ ಒಂಜಿ ಅನುಭವಲೆನ್ನ ಪುಟ್ಟ ಹೆಂಡ್ತಿ ಅಂತ ಪುಟ್ಟ ಹೆಂಡ್ತಿ ಅನ್ನತ್ತು ಪುಟ್ಟ ಹೆಂಡ್ತಿ ಬೇಬಿ ರೇಖಾ ಯಾನ ಅಲ್ಲ ಎಲ್ಲ ಚಿಕ್ಕಮ್ಮ ಯಾನ ಅಂಚೆ ಮದಪೆರ ಒಂದಿನ ಅಮೂಲ್ಯ ಬೊಕ್ಕ ಹಳ್ಳಿ ಆದರೇನು ಶಿವ ಮೂಲೆ ಕುಡ್ಲಡೆ ಶೂಟಿಂಗ್ ಆತೀನಿ ವಿಷ್ಣುವರ್ಧನ್ ಒಟ್ಟಿಗೆ ಶಿವಶಂಕರ್ ಎಂಕ್ಲು ಕುದುರೆ ಮುಕ್ಕಟ್ಟು ಎನ್ನಲ ವಿಷ್ಣುನಲ ಶೂಟಿಂಗ್ ಆತೀನಿ ಎಲ್ಲೆಲ್ಲಿಯ ಪಾತ್ರ ಅಂಟ ಪ್ರಾಮುಖ್ಯತೆ ಐತಿನ ಪಾತ್ರ ಅಂದ್ ಈತ ನಮ್ಮ ಗ್ರೂಪುಡು ಒಂಜಿ ಗುಂಪುಡು ನಮ್ಮ ಒಂಜಿ ತೋಜುನ ಅಂಟ ರಂಕವು ಆತೊಂಜಿ ಅಂದು ಆಪುಜಿ ಅಕ್ಕಳನ ಒಟ್ಟಿಗೆನೆ ಒಂಜಿ ಅಭಿನಯ ಅಂಚಾದ ಮಾತ ಎಂಕೊಂಜಿ ಬೊಕ್ಕ ಕೃಷ್ಣಾನಿ ಬೇಗನೆ ಬಾರು ಐಟ್ ಮೈಸೂರು ಲೊಕೇಶನ್ ಬಡಿದಿಯಾನ ಎಡ್ಡೆ ಪಾರ್ಟ್ ಐಟ್ ಎಡ್ಡೆ ಮನಗೊಂದು ಮಲ್ಲ ಪಾರ್ಟ್ ಪ್ರಸ್ತುತ ತುಳು ಚಲನಚಿತ್ರ ರಂಗ ಬೆಳೆದು ಬರ್ತಾನೆ ಅಂದ್ ಪ್ರಸ್ತುತ ತುಳು ಚಲನಚಿತ್ರ ಈರಿಗೆ ಬಾಬಾ ರೀತಿಯ ಅವಕಾಶ
ಇಂಕ ಅವಕಾಶವೇ ತುಳುನಾಡ ಸಿರಿ ಬೊಳ್ಳಿದೋಟ ಸಂಗಮ ಸಾಕ್ಷಿ ಬಂಗಾರ ಪಟ್ಲೇರು ಅವು ಅಪಗದ ಪ್ರಸ್ತುತ ಇತ್ತೆದ ಬಂದು ಬಂದಾಗ ಚಾಲಿಪೋಲಿಯಲು ಎಡ್ಡೆ ಹಿಟ್ ಆಯ್ತು ಸಿನಿಮಾ ಎಡ್ಡೆ ಅವು ಎಡ್ಡೆ ನಡತದನ್ನ ಬೊಕ್ಕ ಇಟ್ಟು ಎಡ್ಡೆ ಶೋಕದ ಎಡ್ಡೆದ ಪಾತ್ರಲೆಯನ್ನ ಚಂಡಿಕೋರಿ ಕಾಪಿಕಾಡ್ನ ಚಂಡಿಕೋರಿ ಬರ್ಸ ಅರೆಮರ್ಲೇರು ಬೊಕ್ಕ ಇತ್ತೆ ಒಂಜಿ ಕಂಬುಲ ಸಿನಿಮಾಡು ರಾಜೇಂದ್ರ ಸಿಂಗ್ ಬಾಬುನ ಐಟ್ ಕಂಬುಲ ಒಂಜಿ ಗುತ್ತು ಮನೆತನತ್ತ ಒಂಜಿ ಯಾನ್ ಎನ್ನ ಎದುರು ಗೋಪಿನಾಥ್ ಭಟ್ನ ಒಟ್ಟಿಗೆ ಎನ್ನ ಎಂಕ್ಲ್ನ ಕಾಂಬಿನೇಷನ್ ಐಟ್ ಒಂಜಿ ರೋಲ್ ಎನ್ನ ಪಾತ್ರ ಉಂಡು ಇತ್ತೆವರೆ ಮುಟ್ಟು ಪ್ರಸ್ತುತ ಚಲನಚಿತ್ರ ಬೊಕ್ಕ ರಂಗಭೂಮಿ ಇತ್ತೆ ಈ ರಂಗಭೂಮಿಡ್ ವಾಪೂರ ನಟನೆ ಮಲ್ತಾರೆ ಪ್ರಸ್ತುತ ಯಾನ ಪನ್ನಗ ಎಡ್ಡೆಡ್ಡೆ ಪಾತ್ರಲೇನ್ ಬೈದ್ರ ಪಂಡತ ಇತ್ತೆ ಸಾಧಾರಣ ಒಂಜಿ 13 ವರ್ಷದೊಂಚ ಕಟೀಲು ದಪ್ಪೆ ಉಳ್ಳಾಲ್ದಿ ಜನಕುಲ್ನ ಉಡಲ್ಡ್ ಕುಲ್ದಿನ ಕದ್ರಿ ನವನೀಶ್ ಶೆಟ್ರು ಬರೆತೇರು ಕಿಶೋರ್ ಅಣ್ಣನ ಅವು ಟೀಮ್ ಶ್ರೀಲಲಿತೆ ಐಟ್ ಜೀವನ್ ಡೈರೆಕ್ಷನ್ ಮಲ್ತೊಂದುಲ್ಲೇರು ಪ್ರಬುದ್ಧ ಕಲಾವಿದೆ ರೀತಿ ನಂಚಿನ ಐಟ್ ಯಾನು ಶ್ರೀದೇವಿ ಮಲ್ತೊಂದು ಯಾನೊಲ್ಲೆ ಮೇನ್ ಮಾತೆರ್ಲ ಪಂಡು ನಿನ್ನಿತ್ತೆ ಪೋಯಿನ ಬಗ ಸರೋಜಿನಿ ಅಕ್ಕಂದು ಲೆತ್ತೊಂತನ ಕಾಲ ಪೋತುಂಡು ಇತ್ತೆ ಮಾತೆರ್ಲ ಕಟೀಲ್ ದಪ್ಪೆ ಮಾತೆರ್ಲ ಈರಾಯ್ಕ್ ಐಟ್ ಅರುಣಾಸುರನ ಪಾತ್ರ ಮಲ್ತೊಂತ ರೋಹಿದಾಸ್ ಕದ್ರಿ ಆರು ಅರುಣಾಸುರೆ ಪನ್ನಗ ಆ ಕಾಲದ ಅರುಣಾಸುರನೇ ಈ ಕಾಲ ಬತ್ತಿಲೆಕೈತನ್ ಆರ್ನ ವ್ಯಕ್ತಿತ್ವ ಆರ್ನ ಸ್ವರ ಅವು ಅಬ್ಬರ ಉಂಡತ್ತೆ ಲಾಸ್ಟ್ ಗರೆಗ್ ಸರ್ತ ಉಂತುದು ಈ ಆರಿಗೆ ಪಾಡುನ ಡ್ರೆಸ್ ಮಾತ ಪಾಡ್ಯಾರ ಒಂದಿತ್ತು ಬಾಂಬೆಗೆ ಮಾಟುಂಗ ಬೋತೀನಿ ಪಾಡೊಂದಿತ್ತಿ ಅಪ್ಪಗ ಒಂಜಿ ಕಲಾವಿದೆ ಪಂತೀನಿ ಎಂಚಿನ ಈ ರೋಹಿ ಅಣ್ಣಗ ಒಂಜಿ ಬಾತ್ರೂಮ್ ಉದ್ದು ಬತ್ತದು ಆರ್ನ ಒಂಜಿ ಡ್ರೆಸ್ನ ಸಮಗಟ್ಟು ಪಾಡೋಡ್ನಾಂಡ ಕುಲ್ದು ಪಾಕ ಬರ್ತುಲ್ಲೇರು ನನ್ನ ವೇದಿಕೆಗೆ ಎಂಚ ಪೋಪೇರ ವೇದಿಕೆಗೆ ಬಂದ ಆ ಡ್ರೆಸ್ ಮಾತ ಆದು ಆ ಸ್ಟೇಜಿಗೆ ಬನ್ನಗೊಂಡತ್ತ ಅವು ಆಯ್ತ ರೀತಿಯೇ ಬೇತೆ ಈರು ಕಟೀಲ್ ದಪ್ಪೆ ಉಳ್ಳಾಲ್ತಿಡಿ ಈರು ಪಾತ್ರ ಮಲ್ತಾರೆ ಕಟೀಲ್ ದಪ್ಪೆ ಉಳ್ಳಾಲ್ತಿ ಜನಕುಲ್ನ ಪ್ರತಿಕ್ರಿಯೆ ಎಂಚಂದಿದೆ ಪ್ರತಿಕ್ರಿಯೆ ಬಾರಿ ಎಡ್ಡೆ ಸತ್ಯ ಯಾನ್ ಏನನ್ ಯಾನ್ ಪನ್ಪಿನತ್ ಆಂಡ ಆ ನಾಟಕೋಗೆ ಟೋಟಲಿ ಆ ನಾಟಕೋಗೆ ಬಾರಿ ಎಡ್ಡೆ ಪುದರ್ ತೂಯಿನಾಕುಲು ಎನಡನೆ ಪಂತಿನಾಕುಲು ಲೇರು ಐನೊ 4 ಸರ್ತಿ ಎಂಕುಲು ತೂಯ ಆಂಡಲ ಎಂಕ್ಲೆಗ್ ಯಾವೊಂದು ಆಪುಜ ಎಂಕ್ಲೆಗ್ ಅಂಚಿನ ನಾಟಕ ಬೊಕ್ಕ ಈರ್ನ ದೇವಿ ಪಾತ್ರ ಬಂದು ಪನ್ನಗ ಅವು ಈರ್ ಐಕಾದೆ ಪುಟ್ಟುದಿನಿ ಇರೆಗಾದೆ ಬರಿತೀನಿ ನವನೀಶ್ ಶೆಟ್ರವು ಬೇತೆ ಏರಿಯಗಲ ಅಕ್ಲು ಪನ್ಪಿನಿ ಬೇತೆ ಏರಿಯಗಲ ಮಲ್ಪೆರಸ ಐಕೆ ಯಾನ ಒಂಜಿ ಇಜ್ಜಪ್ಪ ಮಲ್ಪ ಇಜ್ಜಿಚ್ಚ ಅವು ಈರು ಪನ್ನಗ ಬೊಕ್ಕ ಏನಾದ್ರು ಎಲ್ಲಿಯಾಕಲು ಏನಾದ್ರು ಮಲ್ಲಾಕಲು ಏನ ಸಮಾನ ವಯಸ್ಕರು ಏನಾದ್ರು ಹೆಚ್ಚು ಪ್ರಾಯದಕುಲ್ಲ ಬತ್ತು ಕಾರ್ವತ್ತನು ಐಕೆ ಏನಾರು ತಮಾಷೆ ಪಂಡೆ ಎಂಚೇನೆ ಪಂಡ ನಿಕಲು ಕಾವಿ ಪಾಡ್ದು ಯಾನು ಕಟ್ಟೆಡ್ಗುಲ್ಲೆ ರೆಂಡು ಮತ್ತೆ ದಾದನಿಕಲು ಕಾರ್ವತ್ತು ತಮಾಷೆಗೆ ಮನೆಗ ಆತ ಭಕ್ತಿ ಭಾವ ಅನುಭವ ಮಂಟ ಮಲ್ಪಡಾವ್ ಆತ ಭಯಭಕ್ತಿ ಆ ಪಾತ್ರದ ಮಿತ್ತು ಈರು ಪರಕಾಯ ಪ್ರವೇಶಾದ ಮಲ್ಪನಂಚಿತ್ತನ ಪ್ರದರ್ಶನ ಸಾಕ್ಷಾತ್ ಆ ದುರ್ಗಾ ಪರಮೇಶ್ವರಿ ಬತ್ತನಂಚಿತ್ತನ ಅನುಭವ ಆಕ್ಲಿ ಬರ್ಪು ನಲ್ಕ ಇರ್ನ ನಟನೆ ಇರ್ನ ಅಪ್ಪೆ ಸರಸ್ವತಿ ಸರಸ್ವತಿ ಒಲಿದೀನಿ ಬೊಕ್ಕ ಐದಿಲ್ಲ ಮಲ್ಲ ಸರಸ್ವತಿ ಅಮ್ಮ ಆಶೀರ್ವಾದ ಅಕ್ಕ ಯಾನಿರಡಕೇನು ಪ್ರಸ್ತುತ ಈತ ನಾಟಕ ರಂಗ ಚಲನಚಿತ್ರ ರಂಗಡಿ ಬೆಳೆಯರು ಕಟೀಲ್ ದಪ್ಪೆ ಉಳ್ಳಾಲ್ತಿ ಬುಡ್ದಿರ್ನ ಬೇತೆವಾ ನಾಟಕದ ಪಾತ್ರ ಮಲ್ತಾರೆ ವೀರರಾಣಿ ಹಬ್ಬಕ್ಕ ಉಳ್ಳ ಸೀತಾರಾಮ್ ಕುಲಾಲ್ ಬರೆತಿನೆಟ್ ಮಲ್ದೆ ಎನ್ನ ತಿದ್ದಿ KB ಭಂಡಾರಿ ಬರೆತಿನೆಟ್ ರತ್ನಾಕರ್ ರಾವ್ ಕಾವ್ರು ಇಂಚಪ್ಪ ಕರಿದು ಪೋಯಿರು ಬಾರಿ ಮಲ್ಲ ಪುದಾರ್ ಬಾರಿ ಪೆರ್ಮೆದ ಪುದಾರ್ನ ಆರ್ನೆಟ್ ಮಲ್ತಿನೆಟ್ ಮಾತೇರ್ ನಬ್ಬ ಕಡ್ಲ ಮಲ್ದೆ ಕಿತ್ತೂರು ರಾಣಿ ಚೆನ್ನಮ್ಮ ಝಾನ್ಸಿ ರಾಣಿ ಲಕ್ಷ್ಮೀಬಾಯಿ ಬೆಳವಡಿ ಮಲ್ಲಮ್ಮ ಚಿತ್ರ ಮಾತ ಪೌರುಷದ ಅಬ್ಬರದ ಪಾತ್ರಗಳೇನೆ ಎಂಕ ಬಾರಿ ಇಷ್ಟ ಎಂಕವು ಅಕ್ಕ ಈರು ಪ್ರಸ್ತುತ ಈ ಚಲನಚಿತ್ರ ನಾಟಕ ರಂಗದ ಬಗ್ಗೆ ನಾವು ಪಾತಿರಂದ ಪ್ರಸ್ತುತ ನಮ್ಮ ಈ ರಂಗಭೂಮಿ ఒక ಚಲನಚಿತ್ರ ರಂಗ ನೆತ್ತದ ಪರಿಸ್ಥಿತಿ ಇತ್ತೆ ಎಂಚೊಂಡು ಇರ್ನ ಆ ಕಾಲಘಟ್ಟಗಳು ನಿಕುಲೈಗೆ ಪರಿಪೂರ್ಣವಾದ ತೊಡಗಿಸದು ತನ್ನ ಬದುಕನೇ ಮುಡಿಪಾದದು ಇದು ಆ ಕಾಲದ ನಿರ್ದೇಶಕರಾದಿಪ್ಪು ನಿರ್ಮಾಪಕರಾದಿಪ್ಪು ಅತ್ತಂಡ ಈ ಒಂದು ನಾಟಕದ ರೂವಾರಿಲಾದಿಪ್ಪು ತನ್ನನ್ನು ತಾನು ತೊಡಗಿಸದು ಬಹಳ ಕಷ್ಟ ಬತ್ತದ ರಂಗಭೂಮಿ ಕಾರಣ ಪ್ರಸ್ತುತ ರಂಗಭೂಮಿದ ಪರಿಸ್ಥಿತಿ ಎಂಚೊಂಡು ಅಪಗತ ರಂಗಭೂಮಿ ದಾದಪನ್ನಾಗ ಕೆಲವು ಮಸ್ತ್ ನಾಟಕಗಳು ಮಲ್ತದೆ ಮುಖ್ಯವಾಯಿನ ಏತೋ ಪಾತ್ರ ಮುಖ್ಯ ಪಾತ್ರನೇ ಏನ್ ಮಲ್ತದೆ ಆಂಡ ಸತ್ಯ ಪನ್ಪೆ ಕೆಲವೊಂಜಾಗ ನೆನಪೇಜಿ ಕಾಸು ಕೊಡ್ತಾರೆ ಇಜ್ಜವಂಡದು ಪಾಠ ಮಲ್ತದ ಬೈದೆ ಪನ್ನಗ ಕಾಸು ತಂದೆ ಕಾಸು ತಿಕ್ಕೋಡು ಕಾಸು ಪನ್ಪಿನ ನೆಟ್ಟಿ ಅನ್ಕೋತೀನಿ ಕಾಸಿಗೆ ಮೌಲ್ಯ ಕಾಸು
ನಮ್ಮ ಅಭಿನಯ ನಮ್ಮ ಅಭಿನಯ ಬೊಕ ಜನಕುಲು ಕುಲ್ದಿನ ಪ್ರೇಕ್ಷಕರು ಏನನ್ನು ಎಂಚ ದೆತೋನುವೇರು ಐತ ಮಿತ್ತೆ ಮಾತ್ರ ಐಟು ಮಾತ್ರ ತಂದೆ ಸತ್ಯವನ್ ಪ್ಯಾನ್ ಏತೋ ನಾಟಕಲು ನೆನಪುನು ಆ ನಾಟಕ ಮಲ್ದೆ ನೆಟ್ಟು ಮಲ್ದೆ ಏತು ಕಾಸು ಇಜ್ಜಿ ಕುರ್ತೀನಿ ಇಜ್ಜಿ ಬೊಕ್ಕ ನೆನಪು ದೆತೊನಂದನೆ ಸೀದಾ ನಾಟಕ ಆಯ್ ಪೆಟ್ಟಿಗೆ ದತೊನಂದ ಬೇನೆ ಏತೋ ಉಂಟು ಅಕುಲು ಮಾತೆರ್ಲ 10 ಬಾಯಿ ಐತ ಬಗೆಡಿ ಎಡ್ಡೆ ಪಾತೆರ ಬನ್ನ ತೀರ್ಥ ಬನ್ನ ಬೊಕ್ಕ ಉಂಡತ ಏನನ್ನು ಗ್ರೀನ್ ಮುದ್ದು ಬರಿಯರೆ ಕಾತುಕುಲು ಸರೋಜಿನಿಯಲ್ಲಿ ಪಾತ್ರ ಎಂತ ಎನ್ನ ಎಂಕ ಅವೇ ಕಾಸು ಅವನೇ ಕಾಸು ಬತ್ತೊಂದು ಅವನೇ ಒಂದು ಬತ್ತೊಂದು ಬೈದಿನ ಎತೋ ನಾಟಕರುಂಡೆ ಅಕ್ಕ ಇರಿಗೆ ಈತು ಮಾತ ಇರು ಜೀವನೋಡು ಸಾಧನೆ ಹೇಳ್ತಾರೆ ಅವೇ ಪನ್ಪನೆ ಪ್ರಸ್ತುತ ರಂಗಭೂಮಿ ಏನೈತೆ ಪ್ರಸ್ತುತ ರಂಗಭೂಮಿ ಪರಿಸ್ಥಿತಿ ಎಂಚೋಂಡು ಇತ್ಯದ ರಂಗಭೂಮಿ ಮಸ್ತ್ ಬುಳೆ ಒಂದುಂಟು ದಾಯಪನಾಗ ಏತೋ ತಂಡೋಲುಂಟು ಎಂಚೆಂಚಿನ ಪ್ರಬುದ್ಧ ಕಲಾವಿದರು ಉಳ್ಳೇರು ఒక బోడాయినాథ్ కాసల ఉండు అక్కలేడ పన్న గట్టి ఉల్లేరు కాసు కొరుపు నంచెత్తన విశాల మనస్సుದ ಕುಲ್ಲುಲ್ಲೇರು ತಾಕತ್ತ ಕುಲ್ಲುಲ್ಲೇರು ಉಲ್ಲೇರು ಖಂಡಿತ ಉಲ್ಲೇರು ದಾನಿಲು ಆ ಹೃದಯವಂತಿಗೆ ಇತ್ತಿನ ಎತೋ ಜನ ಖಂಡಿತ ಉಲ್ಲೇರು ಇತ್ಯದ ರಂಗಭೂಮಿದ ನಾಟಕಾದಿಪು ಚಲನಚಿತ್ರಾದಿಪು ರಡ್ಡು ನೆಕ್ಕಲ ಈರಿಗೆ ಕಾಸುದ ಸಮಸ್ಯೆ ಬಂದದು ಬರಂದು ಇಪ್ಪುಜಿ ಮಣ್ಪನೆ ಅಂದ ಕಾಸುದ ಸಮಸ್ಯೆ ಬಂದು ಬರಂದು ಪನ್ನಗ ವಿಷಯದಾದ ಪನ್ನಗ ಕಾಸೇ ಮುಖ್ಯ ಐಟು ಏತು ಕಾಸು ದೆತೊನ್ನ ಏತು ದೆತೊನೊಲಿ ಪಂಡಿತ ಪೋಪಿನ ಕಲಾವಿದರ ಆ ವರ್ಗ ಒಂಜಿ ಬೇತೆ ಏತು ತಿಕ್ಕೊಂಡು ಎಂಕ ಏತು ತಿಕ್ಕೊಂಡು ತಿಕ್ಕಾಡು ಎಂಕ ಪಾತ್ರ ಎಡ್ಡೆ ಅದು ಬರೋಡು ಪನಿಪಿನ ವರ್ಗ ಬೇತೆ ಈ ವರ್ಗೋಡು ಯಾನ್ ಸೇರ್ದಿನಾಲ್ ಯಾನ್ ಎಂಚಿನ ಪನ್ನಗ ನಮ್ಮ ಒಂಜಿ ನಿಟ್ಟು ಏತಿಕೆಡು ಪಾತ್ರೆನ ಗಂಚ ಲಕ್ಷಾಂತರ ಅಭಿಮಾನಿಲು ತೂಪೇರ ನಮ್ಮ ಅಪಗ ನಮ್ಮ ಪಾತಿರ್ನ ಪಾರದರ್ಶಕವಾದ ಪೋಡು ಐಟು ಸುಳ್ಳು ಪೆರವೆಲ್ಲ ಏರಡನೇ ಆವಡು ಯಾನ್ ಎಂಕ ಈತ ಕೊರೇನ ನಾಟಕ ಸಿನಿಮಾಗು ಪಾತ್ರೆ ಬನ್ನಾಗ ಯಾನು ಒಂಜಿ ಕಂಡೀಷನ್ ಮನ್ಪೆ ಅಪ್ ಆ್ಯಂಡ್ ಡೌನ್ ಏನ ಇಲ್ಲಡೆ ಮುಟ್ಟದು ಲೆತೊಂಬಪ್ಪೇನ ಒಕ್ಕೊಂಜಿದಾದ ಪನ್ನಗ ಪಾತ್ರ ಎನ್ನ ಅಂಚಿತ್ತಿನ ಪಾತ್ರ ಅಂಡ ಮಾತ್ರ ಅಂತ ಪನ್ನಗ ಎಂಕ ಒಮ್ಮುನ ಪಾತ್ರ ಎಂಕ ಒಮ್ಮುನ ಪಾತ್ರ ಅಂಡ ಮಾತ್ರೆ ఒక ಏತು ಕಾಸು ಪಂಡದು ಯಾನಕ್ಕೆ ಏನುಜಿ ಅಕ್ಕಲು ಈರ್ನ ಪೇಮೆಂಟ್ ಏತು ಮನ್ಪಾರು ಕೊರ್ಲಿ ಐತ ಅರ್ಥ ಈರೆಗೆ ಪಾತ್ರೋಗೆ ಬೆಲೆ ಕಟ್ಟೊಂದಿಜ್ಜಾಂಡ್ ಈರ್ನ ಬಿಲೆ ಕೊಮ್ಮನ ಪಾತ್ರ ಮಲ್ತಾರೆ ಯಾನ್ ಆರ್ಥಿಕ ಏತು ಕಾಸು ಮಲ್ಪೊಲಿ ಬಂದು ಈ ರಂಗೋಗ ಬೈದಿನಾಲೇ ಅತ್ತು ಯಾನೊಂಜಿ ಜನಕಲೇನ ಎನ್ನ ಅಕ್ಕಲೇನ ಗೌರವ ಅಕ್ಕಲೇನ ಪ್ರೀತಿಯನ್ನ ಸಂಪಾದನೆ ಅವು ಪ್ರಸ್ತುತ ರಂಗಭೂಮಿ ಈರು ಬಣ್ಪನೆ ಒಂಜಾತ ಈ ರಡ್ಡು ವಿಧ ಬಂಡಾರ ಒಂಜಿನ ಎಂಕಿ ಏತು ತಿಕ್ಕುಂಡು ಬಣ್ಣದ ಪಾತ್ರ ಮಲ್ಪೆರೆ ಅತ್ತನೇನ ಪಾತ್ರ ಮಲ್ಪನೆ ಸಂತೃಪ್ತಿ ತಿಕ್ಕುನ ಬಿಡ್ಪೇನ ಒಕ್ಕೊಂಜಿದಾದ ಪನ್ನಗ ಈತು ಪೇಮೆಂಟ್ ಈತ ಎಂಕ ಕೊರ್ಪಾರ ಅಂಚಣ್ಣ ಮಲ್ಪುವೆ ಪನ್ಪಿನ ಕಲಾವಿದರೆಲ್ಲ ಉಲ್ಲೇರಿತ್ತೆ ಈತು ಕೊರ್ಪಾರ ಉಲ್ಲೇರು ಬೊಕ್ಕ ಒಂಜಿ ವೇಳೆ ಕಲೆಕ್ಷನ್ ಮಿನಿ ಕಮ್ಮಿ ಆದಿತ್ತಂಡ ಉರಿ ಪಾಪ ನಿರ್ಮಾಪಕ ನಿರ್ದೇಶಕ ಅಕ್ಕಲಿಗೆ ಸಮಸ್ಯೆ ಪುಂಡು ಪಾಪ ಒಂತೆ ಕಮ್ಮಿಂದ ಕೊರಂಡ ಮನದಲ್ಲಿ ಬರಂದೆ ಕುಲು ನಕುಲು ಉಲ್ಲೇರು ಮನದಿಂದ ಶೋ ಅಕ್ಕ ಯಾನಿತ್ತೆಗೇನು ಪ್ರಸ್ತುತ ರಂಗಭೂಮಿ ಕೆಲವು ಜನ ಪಣಪನ ಕೇಳದೆ ಹಾಸ್ಯನೇ ಪ್ರಧಾನ ಆಪುಂಡು ಪಣಪನ ಚಿತ್ರ ಪಾತ್ರಗಳು ಇಪ್ಪುಂಡು ಅತ್ತಂಡ ದುಂಬದ ಕಾಲುಡು ಒವೇ ನಾಟಕ ಮಲ್ಪಡು ಒವೇ ಚಲನಚಿತ್ರ ಮಲ್ಪಡು ಐಟ್ ನೀತಿ ಬೋಧಕವಾಯಿ ನಂಚಿತ್ತಿನ ಒಂಜಿ ಸಾಮಾಜಿಕ ಮೌಲ್ಯನ ದಿರ್ತು ತೊಚ್ಪಾವು ನಂಚಿತ್ತನ ವಿಚಾರಗಳು ಪ್ರಸ್ತುತ ವಿಜ್ಜಿ ಬಣ್ಪೆರೊಂದು ಸತ್ಯನ KN ಟೈಲರ್ನ ನಾಟಕಡು ತಮಾಷೆ ಹಾಸ್ಯ ಇತ್ತನು ಆಂಡ ಉಂಡತೆ ಒಂಜಿ ಚೂರು ಅಶ್ಲೀಲತೆ ಮನ್ಪಿನ ಇತ್ತು ರಮಾನಂದ ಚೂರಿಯರು ನಾಟಕ ಬ್ರಹ್ಮಿ ರಾಮಕಿರೋಡಿಯಲ್ ಅಕ್ಕಲ ಮಾತ ನಾಟಕಲುಡು ಜನಕುಲು ಬೂರ್ದು ತಿಳ್ತೊಂತೀರು ಅವು ದಾಯಿ ತಿಳ್ತೊಂದಿತ್ತೀರಿ ಖಾಲಿ ಆ ಸಂಭಾಷಣೆ ಮಾತ್ರ ಅಶ್ಲೀಲತೆ ಅವು ಹಾಸ್ಯ ಐತಿ ನೆಟ್ ಅಪಹಾಸ್ಯ ಐತಿಜಿ ಗೊತ್ತಣತಿ ಇತ್ತೆ ನಾಟಕದ ಒಂಜಿ ಇಂದೆಟ್ಟು ಹಾಸ್ಯಗೇ ಒತ್ತು ಹೆಚ್ಚಿನಕಲು ಹಾಸ್ಯದಲ್ಲ ಅಪಹಾಸ್ಯಲು ಹೆಚ್ಚಿನಂದೆಟ್ಟು ಇವನ್ ಸಿನಿಮಾ ರಂಗೋಡ್ಲ ತುಳು ಸಿನಿಮಾಲೋಡು ಕೆಲವು ಬೊಡ್ಚಾಂದಿನ ಬಂಡು ಭಾಷೆ ಅನ್ಪನೆಕ್ಕೈ ನಮ್ಮ ದಾಯಪನಗ ಪ್ರೇಕ್ಷಕರು ಬಾರಿ ಬುದ್ಧಿವಂತೇರು ಜನಕುಲು ಬಾರಿ ಬುದ್ಧಿವಂತೇರು ಐಟ್ ವರ್ಗೋಲು ಪುಂಡು ಕೆಲವು ವರ್ಗದಗಳಿಗೆ ಇಷ್ಟ ಆದಪ್ಪು ಕೆಲವು ವರ್ಗದಗಳಿಗೆ ಇಷ್ಟ ಆಪುಜಿ ಆ ರೀತಿದ ಮಾತ ದಾಯಪನಗ ಖರ್ಚಾಪುಂಡು ಸಂಭಾವನೆ ದೆತೊನುವೇರು ಆಂಡ ಈ ಹಾಸ್ಯನು ಎಡ್ಡೆ ರೀತಿದವಿನು ಸಮಾಜಗೊಂಜಿ ಬೋಡಾಪಿನಂಚಿನ ಒಂಜಿ ನೀತಿ ಬೋಧೆ ಮಲ್ಪುನಂಚಿನ ಒಂಜಿ ಹಾಸ್ಯ ಆಂಡ ಅವು ಸರಿ ಇಂದು ಅಂಚತ ಕೆಲವು ಹಾಸ್ಯಲು ನಂಗೆ ಇಂದು ದಾಯಪ್ಪ ಅಂಚಿನ ದಾಯ ಹಾಸ್ಯ ಪನ್ಪಿನಂಚಿನ ರೀತಿ ಪನ್ಪಿನಂಚಿನ ಈ ರಂಗಭೂಮಿಡು ಬೊಕ ಸಿನಿಮಾ ರಂಗೋಡ್ಲ ಉಂಟು ಅವು ಉಂತೋಡು ರಂಗಭೂಮಿಗೆ ಎಡ್ಡೆನ ಹಾಳ ರಂಗಭೂಮಿ ಎಡ್ಡೆನ ಹಾಳ ರಂಗಭೂಮಿ ಪವಿತ್ರವಾಗಿ ನಾವು ಶಾರದೆನ ಆಗರವು ಅಪ್ಪೆ ಸರಸ್ವತಿನ ಆರಾಧನೆ ಮಲ್ಪನಕಲು ಎಂಕಲು ನಮ್ಮ ಕಲಾವಿದೆಯರು ನಾವು ಎಡ್ಡೆತ್ತು ಅಂಚಿತನ ಮಲ್ಪೆರೆ ಬಲ್ಲಿಂದ ಬೊಕ್ಕೊಂಜಿದಾದ ಪನ್ನಗ ಒರಿಯ ಕೂರಿ ಅಂತ ಉಂಡಾಪುಜಿ ಒರಿ ಅಂತ ಉಂಡ ಒರಿಯಾಗ ದ್ವೇಷ ಊರಿ ಮಿತ್ತು పోయిందండ ఆయన ఎంచ తిర్తవతదు నూకును ఎంచ ఆయన మల్పును ఆయన కైపత మిత్తు తెర్పోడు
ಕೈದತ್ತು ಅಂದ್ರೆ ಮಂಡಿನ ತರ್ತದು ನೂಕು ನಕುಲಿ ಎಂದು ತಂದೆ ಮತ್ಸರ ಮತ್ಸರ ತೇಜೋವದ ಮಲ್ಪರೆ ಕಾಪುನ ರಂಗಭೂಮಿದ ಕಲಾವಿದರ್ನ ಉಳಾಯಿಡು ಅತ್ತಂಡ ಒಂಜಿ ಈ ವ್ಯವಸ್ಥೆದ ಉಳಾಯಿಡು ಇಂಚಿತ್ತೇನೋ ಘಟನೆ ಇಂಚಿತ್ತಿನ ಮತ್ತೆ ಎನ್ನ ಒಂಜಿ ವಿಷಯ ಪನ್ಪೆಯನ್ ದಾದಂದು ಪನ್ನಗ ಒಂಜಿ ಸಿನಿಮಾಡು ಒಂಜಿ ಪ್ರೊಡ್ಯೂಸರ್ ಚಿತ್ರಕಥೆ ಆವೊಂದಿತ್ತಂಡು ಆಯ್ಕೆ ಏರು ಕಲಾವಿದರು ಪಾತ್ರ ಕಥೆ ಅನಗ ಒಂಜಿ ಅಮ್ಮನ ಎಡ್ಡೆ ಅಮ್ಮನ ಪಾತ್ರ ಒಂಜಿ ಎಡ್ಡೆ ಡಿಗ್ನಿಫೈ ಒಂಜಿ ಗನಸ್ತಿಗೆದ ಪಾತ್ರವು ಐಕ್ ಆ ನಿರ್ದೇಶಕರು ಎಂಚ ಪಂಡೇರು ಪನಗ ನೆಕ್ ಸರೋಜಿನಿ ಶೆಟ್ಟಿ ಪಂಡಿರ ಕಲಾವಿದೆ ಸರೋಜಿನಿ ಶೆಟ್ಟಿ ನೆಕ್ ಆವುದು ಪಂಡೇರಿಗೆ ಐಕ್ ರಡ್ಡು ಜನ ಕೈತಲಿ ತಿನ್ನಕಲು ಪಂಡೇರಿಗೆ ಆರು ಎಡ್ಡೆ ಆಕ್ಟರ್ ಮಾತಂದು ಎಡ್ಡೆ ಆರ್ಟಿಸ್ಟ್ ಅಂದು ಆರತೆ ಜೈದಿನ ಅಲ್ಪನೆ ಉಳ್ಳಿರತ್ತೆ ಆರತೆ ಇಲ್ಲಲೇ ಪುನತೆ ಓಡ ಪೋಪುಜಿ ಇರತ್ತೆ ಯಾರು ಪಂಡೇರು ಅಂಚಿನ ಒಂಜಿ ತುಲೆ ಐಕ್ ಯಾನಕೆಂಡ ಅರ್ಧ ಡೈರೆಕ್ಟರ್ ಕೆಂಡ ಸರ್ ಅಂಚಿನ ಏನ ಹಿತ ಚಿಂತಕೇರಿ ಏರಂದು ಪನ್ಪರ ಪಂಡೆ ಬೊಡ್ಚಿ ಸರೋಜಿನಕ್ಕೆ ಪನ್ಪುಜಿ ದಾಯಪನಾಗ ಇರೇಗ ಅಕ್ಲಿನ ತೂನಗ ಅಕ್ಲ ಮಿತ್ ಎಂಚಾವಿರೆ ಗ್ರಜ್ಜಾವು ಇರಗಳ ಎಡ್ಡೆಡೆ ಪುಲೆ ಅತ್ತು ದಾಯಪನಾಗ ಈ ರೀತಿಯ ಒಂಜಿ ಈ ರೀತಿದ ಯಾನ್ ಏರೆಗ್ಲ ಸರಿ ಈರಿನ ಜೀವನೋಡ ಅಂಚಿತ್ತಿನ ಅಭಿಪ್ರಾಯ ಬರ್ಪನು ಅಕಲ ಮಾನಸಿಕ ಮನಸ್ಸಿಗೆ ಬೇನೆ ಹಾಪುಂಡು ಮನಸ್ಸಿಗೆ ನೂದೆಟ್ಟು ಬೇನೆ ಇತ್ತೆ ಈರೆಗೀರಿನ ರಂಗಭೂಮಿದ ಜೀವನೊಡತಿಗೆ ನಂಚೆತ್ತನ ಪ್ರಶಸ್ತಿ ಪುರಸ್ಕಾರ ಪುಗರ್ತೆ ಸುರು ಕಾದೆಂಕ್ ಕಾವಂದೇರು ವಿಶ್ವತುಳು ಸಮ್ಮೇಳನ ಅದು ಸುರೂತ ಟೌನ್ ಹಾಲ್ ಆತಿನ ಕಾವಂದೇರು ಹೇಮಾವತಿ ಅಮ್ಮ ಓಕೆ ಕೇಂದ್ರ ಸರ್ಕಾರದ ಮಂತ್ರಿಲು ಎಂಕ್ ಸನ್ಮಾನ ಮಲ್ತದೇರು ಎಂಕ್ ಅಷ್ಟು ಆಯ್ತು ಬೊಕ್ಕ ಹಂತವಾದೊಂದು ರಂಗಭಾರತಿ ಪ್ರಶಸ್ತಿ ದೆಹಲಿದ ರಂಗಭಾರತಿ ಪ್ರಶಸ್ತಿ ಬತ್ತಂಡು ಉದಯವಾಣಿ ವಂಶತಿ ಶ್ರೇಷ್ಠ ನಟಿ ಪ್ರಶಸ್ತಿ ಬತ್ತಂಡು ಬೊಕ್ಕ ತೌಳ ಪ್ರಶಸ್ತಿ ಬತ್ತಂಡು ಬೊಕ್ಕ ಮುರಂದ ನಾಟಕ ಅಕಾಡೆಮಿ ಪ್ರಶಸ್ತಿ ಬತ್ತಂಡು ಬೊಕ್ಕ ಕೆಲವು ಪ್ರಶಸ್ತಿಲು ಮತ ಕೆಲವು ಮತ ಅಬ್ಬಕ್ಕ ಪ್ರಶಸ್ತಿ ಬತ್ತಂಡು ಬೊಕ್ಕ ಕಲಾ ಕೌಸ್ತುಭ ರಂಗಶಾರದೆ ಯಶಸ್ವಿ ಅಭಿನೇತ್ರಿ ಪಂಡದ ಬಿರುದು ಕುರಿತು ಎಂಕ್ ಸನ್ಮಾನ ಮಲ್ತದೇರು ಆ ಮುಖೇನ ಆ ಪ್ರಶಸ್ತಿದ ಮೌಲ್ಯ ಹೆಚ್ಚಿಂಡು ಎಂಕಲ್ ಬೊಕ್ಕ ಮಾನಾದಿಗೆ ಸನ್ಮಾನಲು ಏತಾತನಿಂದ ಲೆಕ್ಕಗೆ ತಿಕ್ಕಂದ ಈ ರೀತಿ ತಿಕ್ಕಂಡ ಅಕ್ಕ ಈರ್ನ ಅಕೈರದಕ್ಕೆಯನ್ನು ಈರ್ನ ಜೀವನಡು ಅತಿ ಬೇನೆ ಕೊಡ್ತು ನಂಚಿತ್ತಿನ ಪಂಡ ಜೀವನೋಡ ಅತಿ ಬೇನೆ ಕೊಡ್ತು ನಂಚಿತ್ತಿನ ಇರೇ ಮಾನಸಿಕವಾದ ಹಿಂಸೆ ಆತಿ ನಂಚಿತ್ತಿನ ಈ ರಂಗಭೂಮಿಗೆ ಅನ್ನ ದಾಯ ಬತ್ತೆನಾ ಪಣಪ ನಂಚಿತ್ತನ ಪರಿಸ್ಥಿತಿ ಇದಲ್ಲ ಆತಂಡ ಇತ್ತಂಡ ಅಂಚಿತ್ತನ ಘಟ ಎಂಕ್ ಇತ್ತಿನ ಬನ್ನಗ ಮಾತೆರ್ಲ ಏನನ್ನ ಪ್ರೀತಿ ಮಲ್ಪೇರಿಂದ ಎನ್ನ ಯೋಚನೆ ಮಾತೆರ್ಲ ಏನನ್ನ ಗೌರವಿಸ್ವೀರಿ ಮಾತೆರ್ಲ ಏನನ್ನ ಪನಗ ಯಾನ್ ಮಾತೆರ್ಲ ಕೊಂಡಟ ಮಲ್ಪುವೆ ಪ್ರೀತಿ ಮಲ್ಪನದು ಕೊಂಡಟ ಏನಾದ್ರು ಎಲ್ಲಿ ಹಾಕಲ ನಂಡ ಕೊಂಡಟ ಮಲ್ಲಾಕಲ ಅಂಡ ತರತಕ್ಕವೆ ಇಂಚ ಮಾತ ಎನ್ನ ವೇದಿಕೆಡು ಒಂದು ನಾಟಕ ರಂಗಭೂಮಿಡೆ ಕೆಲವು ಎನ್ನ ಮುಖ್ಯ ಅತಿ ಮುಖ್ಯ ಎಂಕ್ ಯಾನ್ ಏನೇನ ಕೈತಲ್ಲಿ ಎನ್ನದೇನ ಹಕ್ಕು ಏನನ್ನ ತೇಜೋವದ ಮಲ್ಪೆರೆ ಕಾತಿನಕಲು ಉಲ್ಲೇರು ಇತ್ತೇರು ಉಲ್ಲೇರು ಅಂಚಿನ ಅಪಗ ಇಂಕ ಮಾನಸಿಕ ಒಂಜೇ ನಮ್ಮ ಟೀಮ್ ಉಂಚೆ ಮಾತ ಉಪ್ಪುನಗ ಒಂದು ಇತ್ಯದ ವಿಷಯ ಅತ್ತು ಶ್ರೀಲಲಿತದ ವಿಷಯ ಪಂಡು ನಜ್ಜಿಯಾನು ಶ್ರೀಲಲಿತ ಭಾರಿ ಅನ್ನು ಖುಷಿಟ್ಟುಲ್ಲೆ ಎನ್ನ ಪುರ್ಲದ ಒಂಜಿ ಇಲ್ಲದ ಒಂದು 5 ದುಂಬು ಒಟ್ಟಿಗೆ ಇತ್ತಿನಕಲು ದಾಯಪನ್ನಾಗ ನಂಗೆ ಒಟ್ಟಿಗೆ ಉಪ್ಪುನಾಗ ಆ ನಮನದ ಹಿಂಸೆ ಕೊರನಾಗ ಅಂದು ಅತ್ತು ಇಂಚಿನ ವಿಚಾರ ಊಲ ತಿರಿಯನೊಂದೆ ಪಾತೆರ್ನಾಗ ಅಪ್ಪಗ ಯಾನು ಇತ್ತೆಲ್ಲ ಏರಿ ಎನ್ಕ್ ನೆರ್ನಲ್ಲ ಯಾನು ಪಿರಾಕ್ಲ ಗಲಾಟೆ ಮಲ್ಪುಜಿ ಕಣನೀರು ದುಃಖ ಬರ್ಪುಂಡು ಮನಸ್ಸು ಬೇನೆ ಆಪುಂಡು ಇಂಚಿತ್ತಿನ ಇಂಕ್ ಆತಿರ ಬೇನೆ ಪಂಡ್ಪುನ ಅಂಚಿತ್ತನ ಒಂಜಿ ಜಾತಿದ ಆನೆ ಆಯ್ತು ಕೋಪಕ್ರೋದಳೇನು ಕಡೆ ಕನ್ನಡ ಕೊಡೆದುಕ್ಕ ಬಡುಪುನ ಮುಖೇನ ನಿಯಂತ್ರಣ ಮಲ್ಪುಂಡಿದೆ ಅಂಚೆ ಈ ಒಂಜಿ ಭದ್ರ ಆನದ ಯೋಜನೆ ದುಂಬೇ ಪೋಂದಿಪ್ಪರ ಪಿರತು ಪೂಜೆ ಅಂಚೆ ಯೋಜನೆ ತಂದು ಬರ್ತಾರೆ ಆ ಬೇನೇನು ಪುರ ನಿಂಗದ ಅಂಚಿತ್ತಿನ ಒಂಜಿ ಇಂಚಿತ್ತಿನೇ ಒಂಜಿ ಘಟನೆ ಎಂದು ಬಾಣಲಿ ಅವ ಬಾಂಡ್ಲ ಒಂಜಿ ಅವು ಹೊರತ ಬೋಡ್ಚಿ ಈರೆಗ ಅವ ಆಸಕ್ತಿ ಇಂಚಿತ್ತಿನ ದಾಯಪನ್ನಾಗ ಆ ಘಟನೆ ಪಂಡುಂಡ ಅಕಲ ಪುದರ ಬನೋಡ ಉಪುದರ ಬನ್ನಡ ಅಕೇರಿದ ಪಾತೆರದ ಬಂಡೆ ಅಕೇರಿದ ನಮ್ಮ ಪೊರ್ತು ಮುಗಿದ ಅಕೇರಿದ ಗಂಡ ನನ್ನ ದುಂಬುದ ರಂಗಭೂಮಿದ ಭವಿಷ್ಯದ ಬಗೆಟ್ ಎಂಚ ಇತ್ತಂಡ ರಂಗಭೂಮಿ ಇತ್ತಂಡ ಎಡ್ಡೆ ರಂಗಭೂಮಿದ ಭವಿಷ್ಯದಾದ ಬನ್ನಗ ಖಂಡಿತಾದ ಎಡ್ಡೆ ಭವಿಷ್ಯನೇಕ ಉಂಡು ಇಪ್ಪುನ ನಾಂಡ ಉಪ್ಪುನ ರೀತಿ ಇತ್ತನ ಮಾತ್ರ ದಾಯ ಬನ್ನಗ ನೆಟ್ಟು ಒಗ್ಗಟ್ಟು ಬಿಳಿಯೋಡು ಒಗ್ಗಟ್ಟೇಜಿ ಅನ್ಯೋನ್ಯತೆಜ್ಜಿ ಮಾತ ಇಡೀ ಈತ ಏತೋ ತಂಡಲು ಪಡು ಎಂಕುಲು ಒಂಜೇ ಪನ್ಪಿನ ಒಂಜಿ ಆ ಭಾವನೆ ಎಂಕುಲು ಒಂಜಿ ಅಪ್ಪೆನ ಅಪ್ಪ ಕಲಾ ಮಾತೆನ ಎಂಕುಲು ಸೇವೆ ಮಲ್ಪನ ಎಂಕುಲು ಒಂಜಿ ಅಪ್ಪೆನ ಜೋಕುಲು ಎಂಕುಲು ಪನ್ಪಿನಂಚನ ಆ ಒಂಜಿ ಸಹೃದಯತೆ ಅವು ಬೊಕ್ಕೊಂಜಿ ಕಾಸು ಆತಕ ಪನಗ ಆ ಭಾವನೆಲು ಕೆಲವೊಂಜಿ ಯಾನು ಮಾತೆರ ಅಂತ ಪನೊಂದುಜಿ ಕೆಲವೊಂಜಿ ಎನ್ನ ವಿಷಯಕ್ಕೆ ಕೆಬಿಕ್ ಬೇರ್ನ ಯಾನ ಎನ್ನ ಕಣ್ಣಿಟ್ಟು ಇನ್ನೇನು ಯಾನ್ ಪನ್ಪಿನಿ ಪನಗ ಅವೇನು ಮಾತಂದು ಮಾಡಿದ್ರೆ ನಮ್ಮ ಬದುಕೆರೆ ನಂಗೆ ನಾಟಕ ರಂಗ ಬದುಕೋಡು ಪ್ರತಿ ಊರಿಯಾಗಲ ಬದುಕೋಡು ಆಗ ಸಂಸಾರ ಉಂಡು ಮಾತಾಡು ಆಂಡ ಆಯ್ನ ಮನಸ್ಸಲ್ಲ ಒಂಜಿ ಹೃದಯವಂತಿಗೆಲ್ಲ ಆಯ್ಗೆ ಬೋಡು ದಾಯದ ಪನ್ನಗ ಆಯ್ ನಾಟಕ ಮಲ್ಪವನ ಇಲ್ಲಿ ಒರಿ
ನಿರ್ಮಾಪಕ ಒಳ್ಳೆ ఆయన సమస్యను ఇంచినందల ఆయన ಕೆರ್ದು ನಮ್ಮ ಬದುಕುನತ್ತೆ ದಾಯಿಂದ ಬನ್ನಗ ಆಯಲ ಯೋಚನೆ ಮಲ್ಪಡು ನಮ್ಮಲ ಬದುಕೋಡು ಅಂದಂದು ಕಲಾವಿದನ ತರೆತ್ತದನ್ನ ಬದುಕತ್ತ ಆಯಲ ಆಲೋಚನೆ ಮಲ್ಪಡು ಅಂತೆ ಈ ರೀತಿದ ಮಾತಂದು ಮಾತ ಇತ್ತದು ಇಂಚಿನ ಮಾತ ಇತ್ತಿನಿಂದಾಂಡ ಈ ರಂಗಭೂಮಿಗೆ ಏದು ಬೊಕ್ಕ ಇತ್ತೆ ರಂಗಭೂಮಿ ಭಾರಿ ಮಟ್ಟಡು ಭಾರಿ ಎಂದು ಬಂಡ ಪನ್ನಗ ಎಂಕಾಕಿ ಯಾನು 100% ಮಾರ್ಕೆ ಅನ್ಕೊರ್ಪುಜಿ ಆತ ಸರಿ ಸಮಾವಧಿ ಇಚ್ಚಿ ಯಾನಿ ಪಂಡಿತ ಕೇನೊಲಿತ್ತಂಡು ಪ್ರಸ್ತುತ ರಂಗಭೂಮಿ ಮೆಚ್ಚಿನ ಅಂಚಿತ್ತಿನ ರಂಗಭೂಮಿದ ನಾಯಕರನ್ನ ಏರಂದ ಕೇನೊಲಿತ್ತಂಡು ಕೇಂದ್ರ ಏರೇನು ಬಣ್ಪುಲಿ ಏರೇನು ಬಿಡ್ಪುಲಿ ಏರು ಎಂಕ ಮಾತೆಲ್ಲ ಎಡ್ಡೆಲಿ ಮಾತೆಲ್ಲ ಎಡ್ಡೆ ಐಕೋಸ್ಕರ ನಾ ಪ್ರಶ್ನೆ ಕೇನುಜಿ ಅಂಚಾದ ಅಂದ ಆಂಡ ಒಂಜಿ ಕೇನುವೆ ಜೋಕ್ಲೇಡ್ ಪ್ರಸ್ತುತ ಒಂಜಿ ಹೊಸ ಕೊಡಿಪುಲೇಡ್ ಈರು ಮೆಚ್ಚಿನ ಅಂಚಿತ್ತನ ಪ್ರತಿಭೆ ಈರಂದು ಬನ್ಪಿನಿ ಏರೆಂದು ಬನ್ಪಿನಿ ಅವೇ ಮಸ್ತು ಉಲ್ಲ ಅಂದ ಬೊಕ್ಕ ಈರ್ನ ಬದುಕನ್ನು ಕಟ್ಟದು ಕೊನಪನಟಿ ನಪ್ಪೆನ ಬದರ ಬಂತಾರ ಅವೇನು ಬಿಡುದು ಈರ್ನ ಭೂಮಿಗೆ ಈಡೇವರೆ ಮುಟ್ಟದ ಇರ್ ನಲ್ಟ್ ಬಲವಾಯಿನ ಅಂಚಿತ್ತಿನ ಬೆರಿ ತಾಂಗು ಕೊರ್ದು ಇರ್ನೊಟ್ಟಿಗೆ ಏಪಲ ಉಲ್ಲೆ ಬಣದಿತ್ತು ನಮಗೆ ಯಾನೆ ಯಾನೆ ಎಂಕ ಯಾನೆ ಈರ್ನ ಆತ್ಮಸ್ಥೈರ್ಯ ಎಂಕ ಯಾನೆ ದಾಯ ಪನ್ನಗ ಎನ್ನ ಯಾನೆ ಎಂಕ ಯಾನೆ ಶಕ್ತಿ ಪಂಡದು ಎತ್ತಿನೆಟ್ಟು ಎಂಕ ಮಾತೆರ್ಲ ಉಂಡತೆ ಅಕುಲಿ ಎಂಕ ಒಂಜಿ ಅನ್ನ ಮಿತ್ ಅಭಿಮಾನ ಪ್ರೀತಿಡ್ ಅಕುಲಿ ನಾನು ಆತ ನೆಟ್ಟು ಪ್ರೀತಿಡ್ ರಂಗಭೂಮಿಡ್ ನಮ್ಮ ನಾಲಾಯಿ ಶುದ್ಧ ಬೋಡು ನಮ್ಮ ಮಾತೆರ್ಲ ಎಡ್ಡೆ ಮಾತೆರ್ಲ ಎಡ್ಡೆ ಗೌರವ ಕೊಡು ಅತೆ ಈ ಅಕೇರಿದ ಸಂದೇಶ ಪಂಡ ಈ ಕಾರ್ಯಕ್ರಮದ ಅಕೇರಿದ ಸಂದೇಶ ಜನಕ್ಲಿಗೆ ರಂಗಭೂಮಿ ಕಲಾವಿದರಿಗೆ ಅತನ ರಂಗಭೂಮಿದ ವ್ಯವಸ್ಥೆಗೆ ದುಂಬುದ ಪೀಳಿಗೆಗೆ ದಾದ ಸಂದೇಶ ಕೊರೆ ಖುಷಿ ಅವೇ ದುಂಬುದ ಪೀಳಿಗೆಗೆ ಅನ್ನ ಸಂದೇಶ ಕೊರಪಿನಿ ಬನ್ನಗ ಒಂಜಿ ಒರಿಯಕ್ಕುರಿಯನ್ನು ತೆರಿಯೊನ್ನಂಚಿನ ಒರಿಯನು ಪ್ರೀತಿ ವಿಶ್ವಾಸದ ಒಂಜಿ ತೂಪಿನಂಚಿನ ಎಡ್ಡೆ ರೀತಿಯ ಈ ಕಲಾರಂಗನು ಎಂಕುಲು ಒಂಜಿ ರೀತಿಯ ಎಂಕಲ ಪೂಜೆ ಎಂಕಲ ಒಂಜಿ ಆರಾಧನೆ ಪನ್ಪಿನ ರೀತಿಡ್ ಅವೇನು ಒಂಜಿ ನಡಪವನ್ನು ನಂಚಿನ ಒಂಜಿ ಆಗೇನ ಅಕಲಿಗೆ ಬೊಕ್ಕ ಒಂಜಿ ತೀರ್ಥದಲ ಒಂಜಿ ತೆರಿಯಂದಿನ ಒಂಜಿ ಕಲಾವಿದೆಯಲ್ಲಿ ಆಯನ ಒಂಜಿ ಪಾತ್ರ ಮಲ್ತಿನಂತಲ್ಲ ಸರಿ ಆತಜಿಂದಾಂಡ ಆಯನ 4 ಜನತ ನಡುಟು ಆಯನ ಅವಹೇಳನ ಮಲ್ಪುನತ್ತು ಆಯನ ಒಂಜಿ ಬರೀಕಲೆ ತೊಂದು ಬರ್ತದ ಇಂಚಿನ ಆಯನ ಒಂಜಿ ಎಡ್ಡೆ ಹಾಳು ಎಂಚಿನ ಐತಿರಲ್ಲ ಅಂಚ ಬನ್ಪಿನಿ ಮೋನೆಗೆ ಹಾಕಿ ಲೆಕ್ಕ ಬನ್ಪಿನಂತ ಆ ವಿಮರ್ಶೆನು ಅನ್ನ ಬೇತನೆಯಲ್ಲಿ ಎತ್ತದು ಅಂಚಿನ ಬೊಕ್ಕದಾದ ಬನ್ನಾಗ ಮಾತೆರೆಗಳ ನಮ್ಮ ಒಂಜಿ ತಗ್ಗದು ಬಗ್ಗದು ನಮ್ಮ ಸೌಜನ್ಯತೆ ಕೊಂಬು ಬರಿಯರೆ ನಮ್ಮ ಯಾನೆ ಮತ್ತ ಯಾನ್ ಇತ್ತು ನನೆ ಮಾತಲ್ಲ ಆ ಒಂಜಿ ತಂಡೋಡು ಯಾನ್ ಜಿಡ ದಾಲಜ್ಜಿ ಯಾನ್ ಇತ್ತು ನನೆ ಆ ತಂಡ ಒಂಜಿ ನಡಪುನ ಆ ಟೀಮು ಅಂಚೇನೆ ಆ ಯಾನ್ ಪನ್ಪಿನಂದು ನೆದು ಜಪೋಡು ಅದ್ಭುತ ಪಾತೆರ ಅಕ್ಕ ಭಾರಿ ಪೊರ್ಲುಡು ಇರ್ನ ಒಂಜಿ ಸಂದರ್ಶನ ಇರಿಗೆ ಗೊತ್ತಿಪ್ಪಂದೆ ನೀತು ಪಾತೆರದುಪ್ಪೇನ ಎಂಕೆ ಗೊತ್ತಿಪ್ಪಂದೆ ಎಂಕೆ ರೀತಿದೆ ಆ ವಿಷಯ ತೆರಿಪವರ ಅಂತೂ ವೀಕ್ಷಕ ಬಂಧುಳೆಗೆ ನಾವು ಬರೀ ಅದ್ಭುತವಾಗಿ ನನ್ನ ಚಿತ್ತಿನ ಇರ್ನ ಜೀವನದ ಪುಟ್ಟುಡ್ದು ಬತ್ತನ ಅಕೇರಿ ಬರೆ ಮುಟ್ಟೋ ಈರು ತೆರಿಪ ಒಂದು ಬತ್ತಾರೆ ಪಾತೆರಂದು ಪೊಂಡ ಏಳು ಇರ್ಲಿ ಎನ್ಮ ಮಗಳು ಮುಗ್ಗಿಯಂದಿನ ಆತ ಪಾತೆರೆ ಕತೆ ನಂಗೆ ಮಲ್ತೋನ ವಿಷಯ ನಮ್ಗೆ ಕೊಂಚ ಸಮಯ ಮಿತ್ತಿಂದುಂಡು ಈ ಸಮಯ ಮಿತ್ತಿ ನಮ್ಮ ಈತ ಪೊರ್ಲು ಕಂಟಡಿ ಇರ್ನ ಬದುಕದ ಮೌಲ್ಯಲೇನೆ ತೆರಿಪಾದ ಕೊರಿಯ ಭಾರಿ ವಿಶೇಷವಾದ ಈರು ಪಣಪನೈತೆ ಸತ್ಯಂ ಬ್ರಿಯಾತ್ ಪ್ರಿಯಂ ಬ್ರಿಯಾತ್ ನ ಬ್ರಿಯಾತ್ ಸತ್ಯಂ ಅಪ್ರಿಯಮತ್ ಅಪ್ರಿಯವಾಯಿನಂಚೆತ್ತನ ಸತ್ಯಂಲ ಪ್ರಿಯಾಫಲಕ ತೆರಿಪಾದು ರಂಗಭೂಮಿಡ ಮಾತೆರಲ ಒಗ್ಗಟ್ಟಿಡಿತದು ನಿರ್ಮಾಪಕರ ಕಲಾವಿದರು ನಿರ್ಮಾಪಕರನ್ನ ಮೌಲ್ಯಗಳನ್ನು ತೆರಿದ ನಡತ ರಂಗಭೂಮಿ ದಿಗ್ದಿಗಂತಗೂ ಪಾರು ಈರ್ಲ ಎಂಕುಲು ಪಣಪನೈತೆ ಸಮಸ್ತ ವೀಕ್ಷಕ ಬಂಧುಗಳ ಪರವಾದ ಈರ್ಡ ವಿನಂತಿ ಮಲ್ಪನೈತೆ ಈರ್ನ ಕೀರ್ತಿ ಸೂರ್ಯಚಂದ್ರ ಇತ್ತಿನವರೆ ಮುಟ್ಟೋ ಆ ರಂಗಭೂಮಿ ಪಣಪನಚೆತ್ತ ನೀಲಾಕಾಶೋಡು ಧ್ರುವ ತಾರೆ ಅದು ಧ್ರುವ ನಕ್ಷತ್ರ ಅದು ಧ್ರುವ ದಾರಗೆ ಅದು ಮೆನ್ಕೊಂದಿಪ್ಪಡೆ ಬಂಡೊಂದು ಇಂಥ ಕಾರ್ಯಕ್ರಮಕ್ಕೆ ಭಾರಿ ಪೊರಳು ಬರ್ತಾರೆ ಈ ಸಮಸ್ತ ವೀಕ್ಷಕ ಬಂಧುಗಳ ವತಿರ್ದು ಐತೊಟ್ಟಿಗೆ ಮ್ಯಾಂಗ್ಳೂರ್ ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ ಸಂಸ್ಥೆದ ವತಿರ್ದು ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ವತಿರ್ದು ಕರ್ನಾಟಕ ಸರ್ಕಾರದ ವತಿರ್ದು ಇರೆ ಕೃತಜ್ಞತಾಪೂರ್ವಕವಾಯಿನ ಚಿತ್ತನ ಮಲ್ಲ ಮೌಲ್ಯಯುತವಾಯಿನ ಚಿತ್ತನ ಸೊಲ್ಮೆದೊಟ್ಟಿಗೆ ಈರ್ನ ಆಶೀರ್ವಾದನು ಯಾನ್ ನಟ್ಟನ್ಬೆ ಸೊಲ್ಮೇಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ದಾಖಲೀಕರಣ ಯೋಜನೆದನ್ವಯ ಮ್ಯಾಂಗ್ಳೂರ್ ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ ಸಂದೈತ ಮಲ್ಪನ ಚಿತ್ತಿನ ತುಳುನಾಡ ಯಕ್ಷ ರಂಗ ಕಲಾವಿದರ್ನ ಈ ಪೊರ್ಲಕಂಠದ ದಾಖಲೀಕರಣದ ಈ ಒಂಜಿ ಪೊರ್ತುಡು ನಮ್ಮ ತುಳುನಾಡದ ಅಮೂಲ್ಯವಾಯಿನ ಚಿತ್ತಿನ ರತ್ನ ರಂಗಭೂಮಿದ ನೀಲಾಕಾಶೋಡು ಮೆನ್ಕುನನ್ ಚಿತ್ತಿನ ಒಂಜಿ ದಾರಗೆ ಎಂಗಳ ಪ್ರೀತಿದ ಅಕ್ಕ ಸರೋಜಿನಿ ಶೆಟ್ರಿನ ಇನ್ನು ಸರ್ಕಾರದ ವತಿರ್ದು ಗೌರವಿಸವನಂಚೆತ್ತನ ಪೊರ್ತು ನಮ್ಮೊಟ್ಟಿಗೆ V4 ಚಾನಲ್ದ ಗೌರವಾನ್ವಿತ ಗುರ್ಕಾರಾಯನಂಚೆತ್ತನ ಲಕ್ಷ್ಮಣ್ ಕುಂದರ್ ಉಳ್ಳೇರು
ಅಂಚನೆ ಒತ್ತುಗುರ್ಕಾರ್ದಿ ಆಯ್ನಂಚೆತ್ತನ ರೋಸ್ಲಿನ್ ನಮ್ಮೊಟ್ಟಿಗುಳ್ಳೆರು ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗೌರವಾನ್ವಿತ ಸದಸ್ಯರಾಯನಂಚೆತ್ತನ ರಂಗಭೂಮಿ ಕಲಾವಿದರಾಯನಂಚೆತ್ತನ ಆತ ಮಾತ್ರ ತಂದೆ ಉದಯವಾಣಿದ ಪತ್ರಕರ್ತರಾಯನಂಚೆತ್ತಿನ ನರೇಂದ್ರ ಕೆರೆಕಾಡು ಮೇರೆ ನಮ್ಮೊಟ್ಟಿಗುಳ್ಳೆರು ಮಕ್ಕಳ ಮಾತನ್ನ ಸಮಕ್ಷಮಡು ಕರ್ನಾಟಕ ಸರ್ಕಾರದ ಗೌರವನು ನಮ್ಮ ಬರಿ ವಿಶೇಷವಾದ ತುಳು ಸಾಹಿತ್ಯ ಅಕಾಡೆಮಿದ ಮುಖೇನ ಸರೋಜಿನಿ ಶೆಟ್ಟರಿಗೆ ನಮ್ಮ ಸಂದೈತ ಮಲ್ತೊಂದುಳ್ಳ. ಪಂತಿಯಾಲ ಗುಡ್ಡೆದಡಿ ಇಲ್ಲಡೆ ಮಲ್ಲಿಗೆ ಆಲ ಕಲ್ಲಾಲ ಕಷ್ಟೊಳ್ನ ವಿಧಿ ಬರ್ಸದೊರೆನಗ ಚೀಪೆ ತಿಗನೆ ಆಲ ಬಡಮಾನಿ ಬಂದುಳೆಗೆ ಮಾತೆರಳ ಒಂಜಾಲ ಮಂಕುತಿಮ್ಮ ಅಂದ DVG ಪಂಡನಲ್ಗ ಒಂಜಿ ಕಲಾವಿದರಾಯಿನಕುಲು ತನ್ನ ಬದುಕಡ ಆದಿರದ ಅಂತ್ಯವರೆ ಮುಟ್ಟೋ ತನ್ನ ಬದುಕಡ ಮಾತ ಚೀಪೆ ಕೈಪೇಲಿನ ಪುರ ಅನುಭವಿಸೊಂದು ಸಮಾಜಗೊಂಜಾತ ಚೀಪೆನೇ ಕೊರಪನಂಚೆತ್ತಿನ ಒಂಜಿ ತೊಡ್ಡೆದ ಕೆಲೆಂಜಾದ ತನ್ನ ಬದುಕನ ತರೆಪೆರು ಇನಿತ ದಿನ ನಮ್ಮ ಪಾತ್ರಕತೆ ಮಲ್ತನಂಚೆತ್ತನ ಅಭಿನೇತ್ರಿ ಗೌರವಾನ್ವಿತ ನಮ್ಮ ಪ್ರೀತಿದ ಸರೋಜಿನಿ ಅಕ್ಕನ ಪಾತ್ರಕತೆ ಮಲ್ತ ಇನಿತ ಯಜ್ಞಗೆ ನಮ್ಮ ಮಾತೆರ್ಲ ಸೇರ್ದು ಮುಗಿತಲ್ಲದ ಚುಕ್ಕಿದಿಕ ನೆನಪುದಿಲೆ ಒಂದು ಮ್ಯಾಂಗ್ಳೂರ್ ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ಸ್ ಸಂದೈತ ಮಲ್ಪನಂಚೆತ್ತನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ದಾಖಲೀಕರಣ ಯೋಜನೆದ ಕಾರ್ಯಕ್ರಮ ಕರ್ನಾಟಕದ ಕಣಜ ಪಣಪನಂಚೆತ್ತನ ವೆಬ್ಸೈಟ್ ಏಪಲ ನಮ್ಮ ಒಕ್ಕುದು ತುಯರೆ ಆಪನಂಚೆತ್ತನ ಕಾರ್ಯಕ್ರಮ ಈ ಕಾರ್ಯಕ್ರಮಗೂ ನಿಖಲ ಅನುಕೇನೊಂದು ಮುಗಿತಲ್ಲದ ಚುಕ್ಕಿದೆ ಒಂದುಳ್ಳೆ ಮಾತೆರೆಗಳ ಸೊಲ್ಮೇಲೆ.